ಹಾಯ್ ಜಯಕ್ಕ, ಸ್ವಾಗತ. ಎಂಚಲ್ಲರ್ ಸಿಸ್ಟರ್ ಒನ ಸಂಡೇ दादा स्पेशल लाइक करले. ఎన్న వన సాండ్ నిక్లైనా అండి ఎంక్లైనా లవన సాండ్ ರೇದಾದ ಸ್ಪೆಷಲ್ ಎಂಕ್ಲೆಗ್ ಮೀನ್ ಬುತ್ತಾಯಿ ಲೈಕ್ ಕೊಡಿ ಜನ, ಕೊಂಚ ಲೈಕ್ ಕೊರಲಿ. ಬನ್ನಿ ಗೈಸ್, ಯಾರಿದ್ದೀರಾ ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಯಾರಿದ್ದೀರಾ ಎಲ್ಲರದ್ದು ಕೊಂಚ ಕಮೆಂಟ್ ಮಾಡಲಿ. ಲೈಕ್ ಕೊಡಿ ಜನ, ಲೈಕ್ ಕೊರಲಿ. ಹತ್ತೊಂಬತ್ತು ಜನ ಹೈಡೆಡ್ ಉಳ್ಳೇರು, 13 ಜನ ಉಳ್ಳೇರು. ಜನ. ಬನ್ನಿ ಗೈಸ್, ಯಾರಿದ್ದೀರಾ ನೋಡು, ಒಂದು ಕಮೆಂಟ್ ಆಗಿ. ಲೈಕ್ ಕೊಡೋದಿರ ಒಂದು ಲೈಕ್ ಕೊಡಿ. ಬನ್ನಿ ಬನ್ನಿ, ಸಪೋರ್ಟ್ ಮಾಡಿ. ಬಲೆ ಗೈಸ್, ಲೈವ್ಗೆ ಸಪೋರ್ಟ್ ಮಲ್ಪಲಿ. ಅಶೋಕ್ ಸುವರ್ಣ, ಹಾಯ್ ಹಾಯ್ ಬ್ರದರ್. ಎಂಚಲ್ಲಾರು ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನತ್ತೆ, ಸ್ವಾಗತ ಲೈವ್ಗೂ. ಎಂಚಲ್ಲಾರು ಒನ ಸಂಡೇ दादा ಸ್ಪೆಷಲ್. ಲೈಕ್ ಕೊರಿ ಜನ, ಒಂಜಿ ಲೈಕ್ ಕೊರಲಿ. ಏರ್ ಪೂರ ಲೈಕ್ ಕೊಡ್ತಿದ್ದಾರೆ, ಒಂಜಿ ಲೈಕ್ ಕೊರಲಿ. ಗಡ್ಡೆ ಜನ ಉಳ್ಳೇರು. ಬಲೆ ಗೈಸ್, ಪಾತಿರ್ಲಿ ಬಲೆ ಬಲೆ. ಒನಸ್ ಆತಿಚೆ ಬ್ರದರ್ ಇರ್ನಾಂಡೆ ಒನಸ್ ಎಂಕ್ಲ ಆಂಡಿ ಆಂಡು ಬ್ರದರ್ ಒನಸ್ ಎಂಕ್ಲೆಗ್ ಮೀನು ಕಜಿಪು ಬೂತಾಯಿ ಇರೆಗ್ದಾದೆ ಸ್ಪೆಷಲ್. ಅಶೋಕ್ ಬ್ರದರ್ ಇರೆಗ್ದಾದೆ ಸ್ಪೆಷಲ್. ಲೈಕ್ ಕೊರಿಯರೆ ಬ್ರದರ್. ಅಂದೆ ಈರ್ನ ಊರು ಎಂಕ್ಲನ ಊರು ಕಾರ್ಲ ಬ್ರದರ್. ಈರ್ನ ಊರು ಓ ಇವ್ರು ಕೇರಳನೇ, ಕಾಸರಗೋಡ, ಕೇರಳ.
ಲೈಕ್ ಕೊರಿಯೆ ಬ್ರದರ್. ತುಳುನಾಡು ಜೈ. ಓಕೆ ಜೈ ತುಳುನಾಡು. ಇರಂಚಿ ಕೇರಳನೇ ಕಾಸರಗೋಡ ಇರ್ನ ಕಾಸರಗೋಡಗ್ಲ ಕೇರಳ ಅಂದ್ರೆ ಪನ್ಪೇರತ್ತ ಅವಲ ಕೇರಳಗೆತ್ತ ಪದರಾಡು ಜನಲ್ಲ ರೈಡ್ ಎಡ್ಮ ಜನಲ್ಲ ರೇರಪ್ಪ ಪಾತೆರುಜೆರೇರಂತ ಬಾರ್ಡರ್ ಓಕೆ ಬಾರ್ಡರ್ ಲಡತೆ ಕರ್ನಾಟಕ ಕೇರಳ ಬಾರ್ಡರ್ ಅದೇ ಸ್ಪೆಷಲ್ ಇರಗಿನಿ ಪತ್ತೊಂದು ಜನ ಉಳ್ಳೇ ರೈಡ್ ಆಜಿ ಏರವು ಆಜಿ ಜನ ಇನಿ ತೊರಕ್ಕೆ ಸುಕ್ಕ ಓ ತೊರಕ್ಕೆ ಸುಕ್ಕನೆ ಸೂಪರ್. ಬರ್ಸ ಬತ್ತಂಡೆ ಏರ್ನವರುಡು ಮೋಡ ಉಂಡು ಇಂಚಿ ಫುಲ್ ಮೋಡ ಬನ್ನಿ ಜನರೇ ಲೈಕ್ ಮಾಡಿ ಪನೊಂದುಲ್ಲೇರು ಅಶೋಕ್ ಬ್ರದರ್ ಜನ ಇಜ್ಜೇರಿ ಜನ ಬರ್ಪೇರು ಪೋಪೇರು ತೂಪೇರು ಅಯ್ಯೋ ಮತ್ತೆ 4 ಜನ ಉಳ್ಳೇರು ಈರೊಂಜಿಲ್ಲಾರು ಈರು ಸೇರಿದು 4 ಜನ ಉಳ್ಳೇರು ಇಜ್ಜೆ ಮುಲ್ಪ ಸೆಕೆ ಬ್ರದರ್ ಮುಲ್ಲ ಸೆಕೆ ಮೂಡಲ ಸಿಕ್ಕೆಲ್ಲ ಮೋಡ ಬರ್ಸ ಬರ್ಪುಜಿ ಫುಲ್ ಮೋಡ ಆಪುಂಡು ಸೆಕೆ ಬರ್ಸ ಬರ್ಪುಜಿ ಬರ್ಸ ಬರ್ಪುಂಡೊಂದು ಆಪುಂಡು ಆತು ಜೋರು ಮೋಡ ಆಪುಂಡು ಅಂಡ ಬರ್ಸ ಬರ್ಪುಜಿ ಅಂದೇ ಮೋಡ ಇತ್ತುಂಡ ನೆಕ್ಸ್ಟ್ ಡೇ ಜಾಸ್ತಿ ಸೆಕೆ ಅಂದು ಬೊಕ್ಕ ಬೆಚ್ಚ ಜಾಸ್ತಿ ಫುಲ್ ದೊಂಬತೆ ಮಸ್ತ್ ಈಟು ಧರ್ಮದ ನಾಲ್ ಜನನ 2 ಜನನ ಮುಕ್ಕೊಂಜೇರು ಬಲೆ ಗೀಸ್ ಬಲೆ ಪಾತಿರ್ಗ ಬಲೆ ಏರ್ಪುರು ಉಲ್ಲರು ತೂಕ ಬಲೆ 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 ನನ್ನ ಬರಡಲ್ಲ ಇದೊಂದು Your name brother your name Surendra Dade Okay thank you Irna vanas late Ashok brother irna vanas late apna Ninkalna bega vanas atundu Kante or baanate nana unle rad
ಲೇಟ್ ಬ್ರದರ್ 10 ಗಂಟೆಗೆ. ಓ ಆತು ಲೇಟಾ. ನನ್ನಲ್ಲ 1 ಗಂಟೆ ಕಾಪುಡ ಇರೋ ನಾಸುಗ್. ಓ ನಲ್ಲ 1 ಗಂಟೆ ಕಾಪುಡತೆ. ಸೀರಿಯಲ್ ಮುಗ್ಗಿ ಅಂದೆ ಒನಸು ಸಿಕ್ಕುಜಿ. ಓ ದೇವ್ರನೆ ಇರ್ ಬಲಸೊಂದು ಉನಾಸ್ ಮಲ್ಪಲೆ ಇರ್ ಸೀರಿಯಲ್ ತೂವರ್ಚಿ ಇರ್ ಸೀರಿಯಲ್ ತೂಪರೆ ಇರ್ ಬಡ ಆಪುಂಡ ಬಲಸೊಂದು ಉನಾಸ್ ಮಲ್ಪಲೆ ಇನೇರ್ ಸೀರಿಯಲ್ ಮುಗಿನೆಟ ಕುಲ್ಲಡತೆ ಡೈಲಿ ಕುಲ್ ಬರಂದತೆ. ಸತೀಶ್ ಅಣ್ಣ ಬಂದ್ರು ಒಡೆಗ ಮಾರೆ ಸುದ್ದಿ ಇಜ್ಜಿ ಉಲ್ಲ ಸತೀಶ್ ಅಣ್ಣ ಬಲೆ ಬಲೆ ಏನ ಐಕ್ಯತೆ ಕಡೆ ಲೆತ್ತೀನಿ ಇನಿ ಬಲೆ ಎಂದು ಪೋಪುನು ದೂರ ಗೊತ್ತುಂಡೆ ಕೋಡೆಂಚೂರು ಬೇಲೆ ಎತ್ತುಂಡು ಮುರಾಣಿ ಬ್ರಹ್ಮಕಲಾಶ ಎತ್ತುಂಡು ಯಾನ್ ಪೋತುಜಿ ಕೊಡ್ತಾರೆ ಓಂಡು ದಾದ ಕೊಡ್ತಾರು ಎಂಕ್ ದಾಲ ಕೊಡ್ತು ಜಾರೀರು ಅಂದೇ ನಮ್ಮ ಕುಲ್ಲುನಿ ಅಂದೇ ಅಶೋಕ್ ಬ್ರದರ್ ದಾದ ಅಲ್ಪನತೆ ಬಲಸ್ ನೆಟ ಕುಲ್ಲೋಡೆ ಇಜಿಂಡ ಉನಾಸ್ ಮಲ್ಪಲೇರು ಬಲಸ್ ಒಂದು ಉನಾಸ್ ಮಲ್ಪಲೆ. ಸತೀಶ್ ಅಣ್ಣ ದೂರ పోతాರಿ ಕೋಡೆ ಮುರಾಣಿ ಸುದ್ದಿ ಇಜ್ಜಿರ್ನ ಇರ್ಲ ಎತ್ತುಂಡಲ್ಲ ಮನೆ ಪೂಜಾರು ಬರ್ಪುಂಡು ಉಂತಿ ಕೊರ್ತೆ ಓ ಕೊರಿಯರ ಇತ್ತೆ ಬತ್ತನಲ್ಲಿ ಯಾನ್ ಕುಲೊಂದೆ ಉಂತಿಜಿ ಈರ್ನವನ ಸಂಡೆ ಸತೀಶ್ ಅಣ್ಣ ಒಗ್ಗು ಉಂಡಾರ ಇರೇಗ್ ದಾದ ಸ್ಪೆಷಲ್ ಇನ್ ತೆತ್ಯ ಉಂಡಾರ ದಾದಾ ಸ್ಪೆಷಲ್ ಎಂಕ್ ಮೀನ್ ಬೂತಾಯಿ ಮೀನ್ ಸತೀಶ್ ಅಣ್ಣ ಎಂಕ್ ಇರೇಗ್ ದಾದ ತೆತ್ಯ ಅಶೋಕ್ ಬ್ರದರ್ ದಾದಾ ಅಲ್ಪರ್ ಸೀರಿಯಲ್ ತಗೊಂದುಲ್ಲ ರೇ ಎನ್ನ ಆತಿಜಿ ಅವನಸು ಓ ಇರ್ನವನಸ ಆತಿಜಿ ದಾನೆ ಇರ್ಲ ಲೇಟ್ ಇತ್ತೆ ಅವನಸು ಅಲ್ಪ ಎಕಡ್ದಾಲ ತಿಂಡಾರ ಅಂದ್ ಬಯ್ಯ ಗತೆ ಅಂಚೆ ಇರ್ಲ ಲೇಟ್ ಬೂತಾಯಿ ಪುಲಿ ಮುಂಚಿಯ ಅಶೋಕ್ ಬ್ರದರ್ ಕೇನೊಂದುಲ್ಲೇರು ಬೂತಾಯಿ ಪುಲಿ ಮುಂಚಿಯ ಅಂದ್ ಬ್ರದರ್ ಬೂತಾಯಿ ಪುಲಿ ಮುಂಚಿ ಪುಳಿ ಮುಂಚೆ ಸೂಪರ್ ಬೂತಾಯಿ ಬೂತಾಯಿ ಪುಲಿ ಮುಂಚಿ ಸತೀಶ್ ಅಣ್ಣ ದಾದ ಅಶೋಕ್ ಬ್ರದರ್ ಸೂಪರ್ ಬಣ್ಣ ಥ್ಯಾಂಕ್ ಯು ಕೋಡೆ ಎಂಕಲ್ನ ಹೋಳಿದ ಮಾರಿ ಅಂಚ ಕೋಡೆದ ಕೋರಿ ಉಂಡು ಚೂರು ಚೂರೇ ಇಪ್ಪುನೆ ಓ ಚೂರೇ ಇಪ್ಪುನ ಮಾರ್ರೆ ಸರೋಜಕ್ಕ ಬಂದ್ರು ಸರೋಜಕ್ಕ ನೆರೆಂದುಲ್ಲಾರು ಉಲ್ಲರ ಮಾರ್ರೆ ಅಮಾವಾಸ್ಯೆ ಪುನ್ನಮೆ ಪೂರ ಪೋಂಡು ಯಾನ್ ಎನ್ನಿನಿ ಕೊನೊತ್ತುನೊಂದು ಎನ್ನಿಯೆ ಓ ಇರ್ ಪಿಲ್ಲಿ ಕೊನೊತ್ತುನೊಂದು ಎನ್ನಿಯರ ಸರೋಜಕ್ಕ ಒಲಿ ಮಾರ್ರೆ ಸ್ವಾಗತ ರೇಗ್ ಲೈವ್ ಬಾರಿ ಅಪುರೂಪಡ್ ಬತ್ತಾರ ಮಸ್ತ್ ಥ್ಯಾಂಕ್ಸ್ ಸರೋಜಕ್ಕ ಲೈವ್ ಮಲ್ತ ಸುಮಾರು ದಿನ ಅಂಡಿ ಈರೇ ಇಜ್ಜಾರು ಲೈಕ್ ಕೊರ್ಲೆ ಸರೋಜಕ್ಕ ಸತೀಶನೇ ಬನೊಂದುಲ್ಲೇರು ನಿಗ್ಲೆಗ್ ಪನರ ನಿಗಲ ಸುದ್ದಿ ಇಜ್ಜಿವನೊಂದುಲ್ಲೇರು ಇರ್ ಮುರಾಣಿ ಪಂತನತೆ ಹೋಲಿಂದ ಹೆಂಗ್ ಗೊತ್ತಿತ್ತು ನೆನ್ಪಿತ್ತು ಇರ್ ಮುರಾಣಿ ಪಂಡಾರತೆ ಎಲ್ಲ ಅಂಜಿ ಮಾರಿ ಉಂಡು ಒಂದು ಹೋಳಿದ ಲೆಕ್ಕೊಡು ಹೆಂಗ್ ಗೊತ್ತಿತ್ತಂಡು ಪಿಲಿ ಕೋಡೆ ಬೋದುಂಡು ಜಾಲುಗೆ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಅಂದೇ ಸತೀಶ್ ಅಣ್ಣ ಜಾಲಿಗೆ ಬೈದನ ಪಿಲ್ಲಿ ಬಾಬಾ ದಾದ ಅಲ್ಪೇರ್ನ ಯಮುರ ನೀರೇ ಪಟದೆ ಪ್ರಾಣ್ತೈತೆ ಪಿಲ್ಲಿತದೆ ಎತ್ತಾರೆ ಇರ್ ಪಂತನ ತಮ್ರನ್ ಜಾಲಿಗೆ ಬತ್ತ ನಾನು ಪಟ ತೆಪ್ಪೆ ಅಂದು ಪಂತೇನ ದಾನಿ ಬೋದು ಜಾರು ಪನೊಂದುಲ್ಲೇರು ಈರ್ ಬರ್ರ ಪಂತಿಜಾರಿ ಈರ್ ದಾದ ಪಂತಿನಿ ಗೊತ್ತುಂಡೆ ಹೋಳಿದಲೆ ಕೊಡಮಾರಿ ಉಂಡು ಬಂತಾರ ಬಲೆಂದು ಬಂತಾರ ಇರ್ ಬಲ್ಲೆ ಪಂಡ್ ಬರ್ಪೇದೇನು ಬಾಬಾ ಉಲ್ಲೆ ಜಾಲುಡು ಅಂದೆ ಸರೋಜಕ್ಕ ದೂರ పోయారు ಅಶೋಕ್ ಬ್ರದರ್ ಓಕೆ ಬ್ರದರ್ ಬಾಯ್ ಗುಡ್ ನೈಟ್ ಪನಂದ್ರೆ ಓಕೆ ಅಶೋಕ್ ಬ್ರದರ್ ಇತ್ತು ಬಿಡ್ತು ಲೈವ್ ಬರ್ತಾರ ಅವಳ ಫಸ್ಟ್ ಟೈಮ್ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಅಶೋಕ್ ಬ್ರದರ್ ಇರೆಗ್ಯುಲರ್ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್
ಸತೀಶಣ್ಣ ತೆಲ್ಪರತೇರು ಬಲೆಂದು ಪಂತ್ ಹೊರಡ್ಬೋದು ಅಲ್ಲಿ ఒక రాత్రి ఫుల్ నోలెంగులు ఇల్లడి బట్ ముర్చొనిపిరారు ಅನ್ನ ಕೇವಲ ಕುಲ್ತೋಲಿ సరజక్కదేరు పోయిరు సరజక్క పోయారు ಮುಜ್ಜನ ಒಳ್ಳೆ ರೈಡ್ 7 ಜನ ತೂದುವಲ್ಲಪ್ಪು ಈ ರೆಪ್ಪದು ತೂದುವಲ್ಲಿ ಆಯ್ಕೆ ನೀರು ಟಾಂಗಿ ಅಲ್ಪನೆ ವನಸ್ ಮಾರಿದ ಓ ಅಲ್ಪನೆ ವನಸ್ ಅತೆ ಬಕ್ಕ ಹೊರಿನ ಪುರ ಇಲ್ಲ ಕನಪ್ಪನೆ ಹೊರಿದಿನ ಪುರ ಕನಪ್ಪರೆ ಸತೀಶಣ್ಣ ಇಲ್ಲಾಗ సతీష్ అక్కడ పాతారు అక్కలు ఇప్పు చేరు పనందులు లేరు సరోజాకి ఎంకులు ఉల్ల ఈరు ఇప్పు చేరు ಎಂಕುಲು ಉಲ್ಲ ಇಲ್ಲ ಗೊಂಜಿ ಇರೆಪಾಡುವ ಓ ಇಲ್ಲ ಗೊಂಜಿ ಇರೆಪಾಡುವ ರತೆ ಒಬ್ಬಕ್ಕೆ ಇಲ್ಲ ಪತವರ್ರ ಅಂಚ ಕ್ರಮ ಉಂಡತೆ ಒಂಜಿ ಪೋಯಿನಾಗ್ಲು ಅವು ಲೇವನಾಸ್ ಮಲ್ಪನತೆ ಬೊಕ್ಕ ಇಲ್ಲ ಗೊಂಜಿ ಇರೆಪಾಡು ನಾವು ಇಲ್ಲ ಪನವರ ಅಪ್ಪನತೆ ಸತೀಶನ ತುಲೆ ಸರೋಜಕ್ಕ ಪನಂದುಲ್ಲೇರು ಎಂಕಲ್ಡ ಪಾತೆರ ಬಲ್ಲಿಗೆ ಎಂಕುಲು ಇಪ್ಪು ಜಾಗೆ ಅಂದೆ ದಾದಾ ಸ್ಪೆಷಲ್ ಪನಂದುಲ್ಲೇರು ಸರೋಜಕ್ಕ ಸ್ಪೆಷಲ್ ಬೂತಾಯಿ ಪುಳಿ ಮುಂಚಿ ಇರೇಗ ದಾದಾ ಸ್ಪೆಷಲ್ ಸರೋಜಕ್ಕ ಲೈಕ್ ಕೊರ್ಯಾರಿ ಕೊರ್ಜಾರ್ಡನಿ ಕೊರ್ಲೆ ಮಾರ್ರೆ ಏತು ಸಮಯ ಅಂಡಿರು ಲೈಕ್ ಕೊರಂದೆ ಹಾಯ್ ಸರೋಜಕ್ಕ ಅಡ್ಡ ಬುರಿಯ ಪನಂದುಲ್ಲೇರು ಸತೀಶನ್ನೆ ಸರೋಜಕ್ಕ ಸತೀಶನ್ನೆ ಅಡ್ಡೆ ಬುರಿಯರಿಗೆ ಯಾರೆಲ್ಲ ಅಕ್ಕರವಲ್ಲೇವಿ సరోజక్క లైక్ కొర్తుజేరు ಎರಡಲ ಪಾತೆರುಜ್ಜಿ ಏರ್ಲ ಬರ್ಪುಜೇರು ಪಾತೆರ್ರೆಗ್ ಪನೊಂದುಲ್ಲೇರು ಎರಡಲ ಪಾತೆರುಜಿ ಏರ್ಲ ಬರ್ಪುಜೇರು ಪಾತೆರ್ರೆಗ್ ಪನೊಂದುಲ್ಲೇರು ಸತೀಶನ್ನೆ ಶುಭಕ್ಕ ಬತ್ತೆರು ಹಾಯ್ ಅನ್ನ ಪನೊಂದುಲ್ಲೇರು ಹಾಯ್ ಶುಭಕ್ಕ ಲೈವ್ ಸ್ವಾಗತ ಶುಭಕ್ಕ ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಶಿವಕ್ಕ ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೇವೆ ದಾದಾ ಒರಿದಿನ ಕನಪುನಿ ಅರೆಗ್ ಅವು ಬೇಲೆನಾ ಪನಂದುಲೆ ಸರೋಜಕ್ಕ ದಾದಾ ಒರಿದಿನ ಹಾ ಇಲ್ಲ ಗಿರೇವಣ್ಣ ಅವು ಮಾರಿದೆ ಸರೋಜಕ್ಕ ಮಾರಿದ ಅಲ್ಪ ಬಲಸು ಬೆರತ್ತೆ ಅವು ಇರೇ ಕೆಪ್ಪು ಮುಪ್ಪ ಆಪುಂಡು ಇಲ್ಲ ಕೊಂಚ ಪ್ರಸಾದ ಕೂರ್ಪೇರದ ಶುಭಕ್ಕ ಸೂಪರ್ ಪನಂದುಲ್ಲೇರು ಬಾವ ಬಂದರು ಬಾವ ಗುಡ್ ಮಾರ್ನಿಂಗ್ ತಂದರು ಹಾಯ್ ಬಾವ ನಮಸ್ತೆ ಬಾವ ಎಂಚೊಲ್ಲಾರು ಫಸ್ಟ್ ಕೇಳಲೆ ಬಾವ ಭವ್ಯ ಅಕ್ಕ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ಬಾವೆ ಗುಡ್ ಮಾರ್ನಿಂಗ್ ಬಾವಾಗ ದಾದಾ ಸ್ಪೆಷಲ್ ಇನಿ ಬಾವ ದೂರ ಹೋಗ್ತಾರೆ ಮುರಾರ್ ದಿಂಚಿ ಲೈಕ್ ಕೊರಿಯಾರೆ ಓಕೆ ಥ್ಯಾಂಕ್ ಯು ಬಾವಾ ಶುಭಕ್ಕ ಲೈಕ್ ಕೊರಿಯಾರಿ ಸರೋಜಕ್ಕ ಲೈಕ್ ಕೊರಿಯಾರಿ ಸತೀಶನ್ ಲೈಕ್ ಕೊರ್ಪಿರಾರು ಬಣ್ಣನ್ ಲೈಕ್ ಕೊರನ್ ಬರ್ಪೆ ಅನ್ಪಿರಾರು ಒರಿಜಿ ಪೂರ ಇರೇಕೆ ಪಾಡುವೆರು ಒರಿದಿನ ಪೂರ ಓ ಅವಳು ಒರಿ ಜತೆ ಪೂರ ಇರೇಕೆ ಪಾಡ್ಬೇರು ಪೂರ ಪತಂಬತ್ತನ ಇಲ್ಲ ಗೆತೆ ಸರೋಜಕ್ಕ ಪನಂದುಲ್ಲೇರು ಯಾನ್ 15 ದಿನ ವೆಜ್ ಉಲ್ಲೆ ಆಶ್ಲೇಷ ಪೂಜೆ ಉಂಡು ಪನಂದುಲ್ಲೇರು ಅಂದೆ ಓ ಮೊಬೈಲ್ಗೂ ಹುಷಾರು ಇಜ್ಜಾದೆ ದಾದಾ ಶುಭಕ್ಕ ದಾದನ ಹೊಂಡೇರು ಮೊಬೈಲ್ಗೂ ಹುಷಾರಿಜ್ಜಿ ಮೊಬೈಲ್ ಹುಷಾರಿಜ್ಜಿ ಮೊಬೈಲ್ ಸಮೇತಜೆ ಹುಷಾರಿತ್ತಜೆ ಲೈಕ್ ಎಕಡೆ ಕೊರ್ತೆ ಪನಂದುಲ್ಲೆ ಸರೋಜಕ್ಕ ಓಕೆ ಥ್ಯಾಂಕ್ ಯು ಬಾವೇ ದೂರ ಪೋಯರು
ఆ బావ ఉల్లారే బావ ನಮ್ಮ ಸೌದಿಗೆ ಪೋಯಿನಿ ಓಯ್ ಸೌದಿ ಪೋರ್ಚಿ ಮಾರೆ ಅವಳು ಯುದ್ಧ ಒಂದುಂಡು ಇರೇನ್ ಬಕ್ಕ ಏರ್ ನಾಡ್ನು ಪಿದೆರ್ಡು ಪೂರ ಯುದ್ಧ ಒಂದುಂಡತಿ ಸೌದಿ ಪೋರ್ಚಿ ಇರ್ಬಲೆ ಸರೋಜಕ್ಕ ಒಂಜಿ ಧರ್ಮದನೆ ವನಸಾಂಡು ದಿನಾಲ ಅವಂದು ಸತೀಶ ಲೈಕ್ ಕೊರಿಯ ಬನಂದು ಸತೀಶ್ ಸತೀಶ್ ಮುಂತೇಕು ಮೋಡ ಮುಂತೇಕು ಮೋಡ ಆಗ್ಲಿಕ್ಕೆ ಏನೋ ಪಾತ್ರ ತಾವು ತಿರ್ಗೊಂದುಂಡಾಕ್ಲೈಟ್ ಮೊಬೈಲ್ ಬಾವೆ ನಿಜ ಬಾಬಾ ನಿಜ ಅಕ್ಕ ಪಂಡೇರು ದೂರ ಹೋಯ್ರು ಗೊತ್ತಾಯ್ತು ನೆಟ್ವರ್ಕ್ ಲ ಕೈ ಎಂಗ್ಲಂಜ್ ವೈಫೈ ನೆಕ್ಸ್ಟ್ ವರ್ಡ್ ಜಿ ಜಿ ಹೋಯ್ರಾಡೆ ಜಾನಿಪ್ನಿ ಅಕ್ಲಾಡೆ ಸ್ಯಾಮ್ಸಂಗ್ ತಿರ್ಗುಂಡೆ ತಿರ್ಗುಡಗೆ నారకేనుండ పని మీరు పాప ఎంకలైన హసిని అవి నెట్వర్క్ దనే ప్రాబ్లం ಎರೆಗಂಡಾಲ್ ತಿರ್ಗುಂಡೆ మొక్కల లైవ్ ఓపెనింగ్ మన పని గుల్లెడు ಗೊತ್ತಿತ್ತೇನೆ ಬಕ್ಕೊಂತ ಬತ್ತೆ ತಿರ್ಗೊಂದು ದಿಪ್ಪೇರಿಂది ಗಟ್ ಮಲ್ತಿ ವೇದನೆ ಮಲ್ ಪಡಪ್ ಮಿಜನ ಯಾರು ಇಲ್ಲದ ಲೈವ್ ಈ ನಮ್ಮ ತಿರ್ಗುನಾಗೆ ಇರಲ್ಲ ಬರೆಯದು ಮಕ್ಕಳ ಇಲ್ಲ ತರ ತಿರ್ಗೋದು ಇಲ್ಲಿ ಏರ್ಗೆ ವೈಡ್ಡ್ ನೆಟ್ವರ್ಕ್ ಕೈ ಬಂಡ ಮಸ್ತ್ ಮೋಡ ಆಯ್ತಂದ್ರೆ ದಾದ ಅವಸ್ಥೆ ಎಂದು ಗೊತ್ತಾವನಿಚ್ಚಿ ಸತೀಶನ್ನೇ ದೂರ ಪೋಯಿರಪ್ಪ ಅರೆ ಪಾತಿರ್ನಕ್ಕೆ ಏನು ಜುಮಾರ ಪಾಪ ಆರಂಡ್ರ ಇಂಚ ಕಮೆಂಟ್ ಮಾಡ್ನು ನೆಟ್ವರ್ಕ್ ಇಚ್ಚಿನ ನಮಕ್ ಮೂಜಿ ಜನ ಪಾತಿರುನಾಕಿ ಏನು ಜಾತಿ ಕೊಡು ಜನ ಎರಡಲ ಕಮೆಂಟ್ ಮಾಡಿದ್ವಿ ರೈಟ್ 3 ಜನರದು ಒಂದರಿಂದ ಮೂರಕ್ಕೆ ಏರಿಕೆ ನೆಟ್ವರ್ಕ್ ಇಜ್ಜತೆ ಪಾತಿರ್ನಕ್ಕೆ ಏನು ದಾದನ್ಪಿನಿ ಎರೆಗಂಡಲಕ್ಕೆ ಏನುಂಡೆ ಮೂಜಿ ಜನ ಐಡುಳ್ಳಾರತ್ತೆ
ಎರಡಲ್ಲ ಒಂಜಿ ಪನ್ಲೆ ದಾದಂಡಲ್ಲ ಜಿಯೇ ಪಾತೆರ್ನು ನಿಕ್ಕೇನುಜ ಇದು ವೈಫೈ ಪಾಪುಂದ್ರ ಅಪ್ಪ ಫೋನ್ ಅನ್ಪುಡಿ ಆಯ್ಜಿ ಬೋನಸ್ ಇಜ್ಜಿರಿ ಪಂಡಿ ಜರತ್ತ ಸಾಲ ಬೋನಸ್ ಕ್ಯಾನ್ಸಲ್ ಇರ ಪಾಪ ಯಾರಿಗೆ ಲೈವ್ ಎಂಡು ಅಂತ ಒಳ್ಳೆ ಕೇಂದ್ರ ದಾದ ಪಾತಿರ್ದಿருந்து ಸತೀಶನ ದಾದನ ಪನ್ಲೆ ನೀರಿನ ಬೋನಸ್ ಕ್ಯಾನ್ಸಲ್ ಪಟಾಣ ಪಟ ಹೊರ್ಚ ಕಾಟ್ ಮಲ್ಪಲಿ ಪಕ್ಕಾಡಿ ಜನ ಪತ್ತೊಂದು ದಾದ ಅನ್ಪಿನಿ ಎಲ್ಲ ಪಾತಿರು ಜೇರು ಪಾತಿರ ನಮಕ್ നല്ല പത്തൊണ്ട വേസ്റ്റ് കൗണ്ട് ആപ്പ് ജോല ಆರು ಉಳ್ಳೇರಿ ಎಲ್ಲ ಪಾತೆರೊಂದು ಉಳ್ಳೇರಿ ತಿರ್ಕೊಂಡು ಕಮೆಂಟ್ ಮಾಡ್ದೇರು ಸತೀಶ್ ಅನ್ನ ಉಳ್ಳಾರಕ್ಕೆ ಏನಾರು ಉಳ್ಳೇರಿ ಪಂತೇರು ಸರೋಜಕ್ಕ ತಿರ್ಕೊಂಡು ಬಂತೇರು ಎಂಕಲ್ ಹತ್ತಂಡೆ ಕಜಿಪುಗೆ ಬ್ಲಾಕ್ ಆದಿತ್ತು ಮೆಸೇಜ್ ಅಯ್ಯೋ ಬೊಕೆ ಎಡ ಬಾತಿರ್ನು ಅವಿರ್ನಕ ಅದು ಮೆಸೇಜ್ ಬಿಂದು ದಿಂಪ್ಲಿ ಸುಮಾರು ಜನ ಬೈದಿರಿಯಾ ತಿರ್ಗುಂಡು ಬೊಕ್ಕದಾದ ಮಲ್ಪುನ ಪಂತೇರು ಶುಭಕ್ಕ ದಾದ ಕಜಿಪುಕೇಂದೇರು ಒನ ಸಾಂಡ್ ಬಂದೇರು ಹಾಯ್ ಶುಭಕ್ಕ ಬಂತೇರು ಸತೀಶ್ ಅನ್ನೆ ತಿರ್ಕೊಂಡು ಪಂತೇರು ಒಡೆಗು ಪೋವಡೆ ಮರಿಯಾಲ ಕನಕ್ ಮಲ್ಪುಗ ಬಲೆ ಪಂತೇರು ನಿಜ ಭಾವ ನಿಜ ಅಕ್ಕ ಬಂಡಿವಕ ಸತೀಶ್ ಅನ್ನೆ ಬಂತೇರು ಒಡೆಗು ಪೋವಡೆ ಮರಿಯಾಲ ಕನಕ ಮಲ್ಪುಗ ಬಂತೇರು ಓಕೆ ತಿರ್ಗುಂಡು ಬಂತೇರು ಶುಭಕ್ಕ ಹಾಯ್ ಶುಭಕ್ಕ ಬಂತೇರು ಸತೀಶ್ ಅನ್ನೆ ವನಸಾಂಡೆ ಕೇಂದ್ರ ಶುಭಕ್ಕ ವನಸಾಂಡೆ ದಾದೆ ಕಜಿಪು ಕೇಂದ್ರ ಕಜಿಪ್ ಮೀನು ಹಾಯ್ ಪಂತೇರು ಕೂಡ ಸರೋಜಕ್ಕ ತಿರ್ಗುಂಡು ಬೊಕ್ಕ ದಾದ ಮಲ್ಪುನ ಬಂತೇರು ಸತೀಶ್ ಅನ್ನೆ ಪನ್ಲೆ ಬಂತೇರು ಎಕಡ್ಲೆತ್ತತೆ ಅನ್ನು ಕೆ ಶಿವಲಿಂಗ ಹಾಯ್ ಪಂತೇರು ಸತೀಶ್ ಅನ್ನೆ ಯಾನ್ ಪಿರ ಇತ್ತೆ ಮಾರ ಬತ್ತೆ ಪನ್ಲೆ ಬಣ್ಣ ಒಂದುಲ್ಲೇರು ಮಾನೀರ್ ಬಿ ಹಾಯ್ ಪಂತೇರು ಹಾಯ್ ಸತೀಶ್ ಅನ್ನ ಸರೋಜ ಅಕ್ಕಾಗ ದಾದಾ ಸ್ಪೆಷಲ್ ಕೇಂದೇರು ಸತೀಶ್ ಅನ್ನೆ ತಿರ್ಗುಂಡು ಬಂತೇರು ಸತೀಶ್ ಅನ್ನೆ ಎಂಕಲ್ ಹತ್ತಂಡೆ ಕಜಿಪ್ಪು ಬಂತೇರು ಸರೋಜ ಅಕ್ಕ ಆರು ಉಳ್ಳೇರಿಯೇ ಪಂತೇರು ಬಾವೆ ಅಕ್ಕ ಬಾವ ಬಾಯ್ ಹುಷಾರು ವರ್ಕ್ ಬಂತೇರು ಆರು ವರ್ಕ್ ಉಳ್ಳೇರಿಗೆ ಹಾಯ್ ಬಾವ ವರ್ಕ್ ಉಳ್ಳಾರೆ ಓಕೆ ಥ್ಯಾಂಕ್ ಯು ಇದು ಪೊರ್ತು ಲೈಕ್ ಬರ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಇತ್ತೆ ಏರಗ್ಲಕ್ಕೆ ಏನುಂಡ ಇಜ್ಜ ಗೊತ್ತು ಸತೀಶ್ ಅನ್ನ ಉಳ್ಳಾರ ಏರುಲ್ಲಾರ ದಾಲ ಪನ್ಲೆ ಮಾರೆ ಚೂರು ಕಮೆಂಟ್ ಬ್ಲಾಕ್ ಆದಿತ್ತು ಸರೋಜ ಅಕ್ಕ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ಬಾವೆ ಸರೋಜ ಅಕ್ಕ ಉಳ್ಳಾರೆ ಬಾವೆ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ನಾಗರಾಜ್ ಬಾವೆ ಅರ್ಪೋಯರ ಅಂದ್ ಏರ್ಲ ಇಜ್ಜಿ ಅವರ ಕೈ ಕೊರಂಡತ್ತವು ಸತೀಶ್ ಅನೆ ಬಾಬಾನ ಕಟ್ರ ಪೋಯರ ಅಂದ್ ಮೆಸೇಜ್ ಬ್ಲಾಕ್ ಆಯ್ನ ಓ ಬಾವೆ ತೆಲ್ತಂದುಲ್ಲೇರು ಇರು ವರ್ಕ್ ಉಂಡು ಬಂಡಾರು ಪೋಪೆ ಬಂಡಾರು ಉಳ್ಳಾರೆ ಅರೆಗ್ ಇತ್ತೆ ಪುಲ್ಯಾಂಡ್ ಅಂದಿ ಬಾವಾಗಿತ್ತೆ ಪುಲ್ಯಾಂಡ್ ಆರು ಸೌದಿದು ಉಲ್ಲೇರತ್ತೆ ಸರೋಜಕ್ಕ ಅಂಚಾರೆ ಪುಲ್ಯಾಂಡ್ ಆರೆಗೆ ಪಲ ಪುಲ್ಯ ಆಪುಂಡು ಎಂಕುಲು ನೈಟ್ ಅತ್ತೆ ಅಕ್ಕ ಹಾಯ್ ಪನಂದುಲ್ಲೇರು ಬಾವೆ ಅರೆಗ್ ಪುಲ್ಯ ಆಪುಂಡು ಅರೆಗ್ ಪನ್ಲೆ ಗುಡ್ ನೈಟ್ ಪನಂದುಲ್ಲೇರು ಯಸ್ ಬಾವ ಪನಂದುಲ್ಲೇರು ಬಾವೆ ಇರೆಗ್ ಗುಡ್ ನೈಟ್ ಪನೊಡ್ಗೆ ಬಾವ ಇರೆ ಗುಡ್ ನೈಟ್ ಅವೆ ಬಾವ ಪಂಡೆ ಸರೋಜಕ್ಕ ಪಂಡೆ ಗುಡ್ ನೈಟ್ ಪನರ ಸರೋಜಕ್ಕ ಓಲು ಆಶ್ಲೇಷ ಪೂಜೆ ಇಲ್ಲಾಡ ದೇವಸ್ಥಾನಡೆ ಸರೋಜಕ್ಕ ಆಶ್ಲೇಷ ಪೂಜೆ ಇಲ್ಲಾಡೆ ದೇವಸ್ಥಾನಡೆ ಉಳ್ಳಾರೇರು ಸತೀಶನೆ ಬಾಬಾನ್ ಕಟ್ರ ಪೋಯರ ಅಂದ್ ಬಾವಾಗ ದಾದ ಸ್ಪೆಷಲ್ ಏರ್ಲೆಜ್ಜೇರು
ಸರೋಜಕ್ಕ ವನಸಾಂಡ ಆಕೇನೊಂದುಲ್ಲೇರು ನಾಗರಾಜ್ ಬಾವೀರ್ ಲತ್ತಂಡೆ ಪನ್ಯ ತೆಗೆಜು ಅರ ವನಸಾಂಡಿಗೆ ಬಾವ ಅರೆಗ್ ಲತ್ತಂಡೆಗೆ ಎಲ್ಲೇಜಿ ಬಾವೆ ಮಾತ್ರ ಇಪ್ಪನ ಗೊತ್ತು ಇಜ್ಜಿ ಬಾವ ಆಪನಂದುಲ್ಲೇರು ದಾದಿ ಬಾವ ಗೊತ್ತುಜ್ಜಿ ಕಜಿಪು ದಾದ ಗೊತ್ತುಜ್ಜಿ ಕಜಿಪ್ಪು ದಾದ ಗೊತ್ತುಜ್ಜಿ ಅರೆಗ್ ಲೈವ್ ಬರದು ಮಾಟಿಲ್ಲ ಓಲೆಗೆ ಬಿಸಾಲೆಡು ಬೋಲೆ ಬಿಸಾಲೆಡು ನಿಲ್ಕ್ಲೆ ಲೈವ್ ಬರದು ಮಾಟಿಲ್ಲ ಕೋನೆ ಕಜಿಪು ದಾದ ಅಂತೂದು ಬಲೆ ಎಂಕಲ್ನ ಕುಟುಂಬದ ನಾಗ ಬನಟ್ಟು ಓ ಬನಟ್ಟೆ ನಾಗ ಬನಟ್ಟು ಇಂಚ ಇರೆಗ್ ವೆಜ್ 15 ದಿನತೆ ಓಕೆ ಓಕೆ ಇರು ವೆಜ್ಜೇ ತಿನ್ಲೆ ಇರು ನಾನ್ ವೆಜ್ ಜಾಸ್ತಿ ಹಾಪುಂಡು ಇರ್ನ ವಾರೊಗು ರಡ್ಡ್ ಮೂಜಿ ಸಾರಿ ನಾನ್ ವೆಜ್ ಮಲ್ಪಾರು ನಂಜಿ 15 ದಿನ ವೆಜ್ಜೇ ತಿನ್ಲೆ ಬೊಕ್ಕಲ ಬುಡ್ಲೆ ಅವು ಇರು ವೆಜ್ಜೇ ತಿನ್ಲೆ ಕೋರಿಗೆ ರೇಟ್ ಜಾಸ್ತಿ ಆಗ್ತದೆ ಕೋರಿಗತ್ತ ಅರೆಗ್ ರಡ್ಡ್ ಮೂಜಿ ದಿನ ವಾರೊಡು ಮೂಜಿ ದಿನ ವೆಜ್ ಮೂಜಿ ದಿನ ನಾನ್ ವೆಜ್ ಇಪ್ಪುಂಡತ್ತ ಅಂಚ ವೆಜ್ಜೇ ತಿನ್ನಡು ನಾನು ಎಂಕ್ ನೆರ್ಪೇರ ಅಂದ್ ಮಾರ್ರೆ ವನಸಾಂಡ್ ಚಪ್ಪೆ ಪನೊಂದುಲ್ಲೇರ್ ಲತ್ತಂಡತೆ ಚಪ್ಪೆ ಆಯ್ಕೆ ಉಪ್ಪು ಬಾಡ್ದು ಜರ ಅಂದತೆ ಸರೋಜಕ್ಕ ಉಪ್ಪು ಬಾಡ್ ಜರ ಉಪ್ಪೆ ಚಪ್ಪೆನೆ ಉಪ್ಪು ಪಾಡ್ದು ಹೆಜ್ಜೆ ದಾದ ಬಾವ ಅಕ್ಕ ನಾಗರಾಜ್ ಬೇಡ ಕೋಟ್ಯಾನ್ ಓಕೆ ಬಾವ ಓಕೆ ಓಕೆ ಬಾವ ನಾಗರಾಜ್ ಕೋಟ್ಯಾನ್ ನಾಗರಾಜ್ ಬೊರ್ಚೆ ಓಕೆ ಓಕೆ ಅವು ಫುಲ್ ಲಾಂಗ್ ಆಪುಂಡಿ ಪನ್ಯಾರ ಐಕ ಸ್ಕಾಟ್ ಇನ್ನ ಸ್ಕ್ವಾಟ್ ಕೋರಿ ಇಜ್ಜಿ ಬನಂದುಲ್ಲೇರು ಸರೋಜಕ್ಕ ಕೋರಿ ಉಂಡು ಏರ್ ಬನ್ನಿ ಕೋರಿ ಇಜ್ಜಿ ಅಂದ್ ಕೋಳಿ ಇಲ್ಲ ಕತೆ ಜನ ಪೋಯರ ಅಂತ ಕಮೆಂಟ್ ಪಾಡ್ಬಾರ್ದು ಅದು ಹೋಗ್ಲ ನೆಟ್ವರ್ಕ್ ದಿಕ್ಕುಜ್ಜಿ ಬಂದದ್ದು ಹೇಮಕ್ಕ ಬಂದರ್ ಗುಡ್ ನೈಟ್ ಹೇಮಕ್ಕ ಸರೋಜ ಅಕ್ಕ ದಾದಾ ಪರಂದುಲ್ಲೇರು ಬಾವೆ ಹೇಮಕ್ಕ ವನಸಾಂಡೆ ದಾದಾ ಸ್ಪೆಷಲ್ ಕಿಶೋರನ್ನೇ ಅವು ಅವಿಯೇ ಸ್ಕಾಚ್ ಅವು ಬ್ರ್ಯಾಂಡ್ ಅವು ಅವ್ವ ಗೊತ್ತುಜಿ ಮಾರ್ರೆ ಎಲ್ಲ ಬಂಡಲಕ್ಕೆ ಹೇಮಕ್ಕ ಲೈಕ್ ಕೊರಿಯನ್ನ ಬನಂದುಲ್ಲೇರು ಓಕೆ ಓಕೆ ಹೇಮಕ್ಕ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಹೇಮಕ್ಕ ನಮಸ್ಕಾರ ಬನಂದುಲ್ಲೇರು ಕಿಶೋರನ್ನ ಲೈಕ್ ಕೊರಿಯರೆ ಕಿಶೋರನ್ನ ವನಸಾಂಡೆ ದಾದಾ ಸ್ಪೆಷಲ್ ಕಿಶೋರನ್ನಗ್ ಜೋಕುಲ್ ದಾದಾ ಮಲ್ಪೇರು ಕಿಶೋರನ್ನಂಜಿ ಲೈಕ್ ಕೊರ್ಲೆ ವನಸಾಂಡೆ ದಾದೆ ಕಜಿಪುಕ ಏನಂದುಲ್ಲೇರು ಹೇಮಕ್ಕ ವನಸಾಂಡೆ ಹೇಮಕ್ಕ ಎಂಕ್ಲೆಗ್ ಮೀನು ಬೂತಾಯಿ ಪುಲಿ ಮುಂಚಿ ಇರೆಗ್ ದಾದ ಹೇಮಕ್ಕ ಕಜಿಪು ದಾದ ಇರೆಗ್ ಬಾಲೆ ಎಂಚ ಉಲ್ಲೇರು ಬಾಲೆ ದಾದ ಅಲ್ಪೇರು ಮಲ್ಲ ಬಾಲೆ ದಾದ ಅಲ್ಪೇರು ಎಲ್ಲೆ ಬಾಲೆ ದಾದ ಅಲ್ಪೇರು ಪನ್ಲೆ ಕಿಶೋರನ್ನೇ ಅಂಗಡಿ ಮುಟ್ಟ ಉಂಡು ಆ ಅಂಗಡಿ ಅಂದ ಕೆಬಿ ಮುಟ್ಟ ಉಂಡು ಅಂಗಡಿ ಮುಟ್ಟ ಉಂಡು ಹೇಮಕ್ಕ ನಮಸ್ತೆನಾ ಕಿಶೋರನ್ನೇ ಅಕುಲು ಅಡೆಗ್ ಪೋತೆರ್ ಅಡೆ ಪೋತೆರೆ ಜೋಕುಲು ಪೂರ ಇರೋರಿ ಎಪ್ಪನೆ ಇಲ್ಲಾಡು ಉಲ್ಲೇರ ಅಮ್ಮ ಪೂರ ಉಲ್ಲೇರ ಇಲ್ಲಾಡು ಎಂಕಲ್ನ ಅವ್ವೇ ಸೇಮ್ ಕಜಿಪು ಬೂತಾಯ ಈ ಬೂತಾಯಿ ತಿನ್ಪರ ಮಾರ್ರೆ ಮೌಲಿ ಬಾಲೆ ದಾದ ಅನ್ಪೇರು ಎಲ್ಲೆ ಬಾಲೆ ಮಲ್ಲ ಬಾಲೆ ಹೇಮಕ್ಕ ಅಕ್ಕ ಬಾವ ಬಾಯ್ ಬಾಬಾ ಹುಷಾರು ಓಕೆ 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 ಬಾವ ಹುಷಾರು ಅರೆಗ್ ಸ್ಕಾಚ್ ದನೆ ನೆನಪ ಆಪುಂಡು ಪನಂದುಲ್ಲೇರು ಕಿಶೋರನ್ನೇ ಅಂದ್ ಹುಷಾರು ಉಲ್ಲೇರು ರಡ್ಡ್ ಜನಲ ಪನಂದುಲ್ಲೇರು ಹೇಮಕ್ಕ ಓಕೆ ಓಕೆ ಸರೋಜಕ್ಕ ಬಾಯ್ ಹುಷಾರು ಪನಂದುಲ್ಲೇರು ಬಾವೆ ಆರಿಜ್ಜರ ಅಂದಿ ಸರೋಜಕ್ಕ ಪೋಯರ ಅಂದ್ ಉಲ್ಲೇರ ಒಲ್ಲೆರ ಗೊತ್ತುಜಿ ಓಲು ಕುಲ್ದೆರ ಗೊತ್ತುಜಿ ಓ ಕಿಶೋರನ್ನಗ್ ಡೆಂಜಿ ಕಜಿಪುಗೆ ಅಂದೆ ಸೂಪರ್ ಕಿಶೋರನ್ನೇ ಲೈಕ್ ಕೊರಿಯರತ್ತೆ ಹೇಮಕ್ಕ ಬೊಕ ಸಮಾಚಾರ ಪೂರ ಬಾರಿ ಅಪೂರ್ವ ಹೇಮಕ್ಕ
ಹೇಮಕ್ಕ ರಡ್ಡು ಜೋಕುಲ ಪಕ್ಕೇನೊಂದುಲ್ಲೇರು ಕಿಶೋರ್ ಅನ್ನೆ. ಒಂದು ಹಸ್ಬೆಂಡ್ ಹೇಮಕ್ಕ ರಡ್ಡು ಜೋಕುಲೆ ಏಕೇನೊಂದುಲ್ಲೇರು ತುಲೆ ಕಿಶೋರ್ ಅನ್ನೆ ಅಂದಿ ರಡ್ಡು ಜೋಕುಲಾರೇಗು ಒರ ಕೊರಿಯೆ ಪಿರೋರ ಪ್ರೆಶ್ ಮಂತೆ ಆಪುಜಿ ಓಯ್ ಅವ್ ಪೋಪುಂಡಿ ಕಿಶೋರನ್ನ ಬೊರ್ಚಿ ಈರು ಕೊರ್ನೆಲ ಪೋಪುಂಡು ಕುಡ ಕೊರಿಯಾರ್ಡ ನನ ಆಪುಜಿ ನನ ದೆತ್ತು ಕುಡರ ಕೊರೋಡ ಅವರ ಲೈಕ್ ಕೊರ್ನೆನ್ ಕೂಡ ಪ್ರೆಸ್ ಮಲ್ತನ ಲೈಕ್ ಪೋಪುಂಡು. ಓಕೆ ಗುಡ್ ನೈಟ್ ಪನಂದುಲ್ಲೆ ಸರೋಜಕ್ಕ ಪಿದಾಣ್ಣಿ ಓಕೆ ಓ ಅರೆಗ್ ಬಾವಾಗ್ ಬನ್ನಿ ರತೆ ಅನ್ನಂದ ಅರೆ ಗುಡ್ ಮಾರ್ನಿಂಗ್ ಮಲ್ಲೆ ಅರೆ ಕುಲ್ಲಾಡು ಈ ಪುಂಜವು ದಾನೆ ಬೈದ್ಯರ ಪನಂದುಲ್ಲೆರ್ ಕಿಶೋರ್ ಅನ್ನೆ ಏರವು ರಾಜೀವ್ ಅಕ್ಕನ ರಾಜೀವಿ ಅಕ್ಕನೆ ಓ ರಾಜೀವಿ ಅಕ್ಕ ಬೈದ್ಯೇರಿ ಕಿಶೋರನ ರಾಜೀವಿ ಅಕ್ಕ ಬೈದ್ಯೇರಿ ಅರೆಗ್ ಬಿಸಿ ಉಲ್ಲೆರ ದಾದಾನ್ ಗೊತ್ತಿನಿ ಬೈದಿಜೇರಾರು ಬತ್ತೆರಡ ಬರುವೆರು ಹೊರರ ಬರ್ಪೇರು. ನಮ್ಮ ಸತೀಶ್ ಅನ್ನೆ ದೂರ ಪೋಯರ ಅಲ್ಲ ಪಿಲಿ ಬಾತನ ದಾದ ಗೊತ್ತು ಸೀದಾ ಪೋಯರ ಅಂದು ಭವ್ಯ ಅಕ್ಕಗ್ ಕಾಲ್ ಮಂತೆರ್ ತೋಜೊಡು ಪನಂದುಲ್ಲೆರ್ ಕಿಶೋರ್ ಅನ್ನೆ ರಾಜೀವ್ ಅಕ್ಕನ ಕೇರ್ಲ ಕಾಲ್ ಬಲ್ಪುಜರ್ಲ ಇವಿಡಿತ್ನಾಗ್ಲ ನನ ಬರೋಡ್ ಬಂಡ ತೈಕು ಅನ್ನಿ ನನ ಬರೋಡ್ ಪನ್ಪೇರ್ ಅಕ್ಕ ಕಾಲ್ ಬರ್ಪುಜೇರ್ ನನ್ನ ಲೈವ್ಡ್ ಮಾತ್ರ ಪಾತೇರ್ ಕಾಲ್ ಬರದಾಲ್ ಆರೊಂಜಿ ಕಾಮಿಡಿ ಕೇನಿ ಮಾರೆ ಗಮ್ಮತ್ ಅತ್ತೆ ಇಜ್ಜಿನ ಏನು ಗೊತ್ತುಂಡ ಕೆಲದಲ್ಲಿ ಕಾಲ್ ನನ ಬರೋಡ್ ಪಂಡತ್ತ ಐಕ್ ಬನ್ನಿ ನಿಕ್ ಕಾಲ್ ಮಲ್ದೆರ ಅಂದ್ ಬೊಕದಾದ ಇಜ್ಜಿ ಏನೋ ಅಂದಾಜಿ ಬನ್ನಿ ಯಾರು ಬಂತ ಬೇಲೆ ಎತ್ತುಂಡು ಬರ್ರ ಇಜ್ಜಿ ಬಿಸಿ ಇತ್ತ ಬರ್ರ ಇಜ್ಜಿ ಮಿಗ್ದಿನ ಕಾಲ್ ಬತ್ತನ ಬಿಡ ಅಂದು ಅಂಚ ಒಂಜಿ ಐಡಿಯಾಡು ಬನ್ನಿ ಕೂರ್ಲ ಅಪ್ಪೆಲ್ಲ ಅಂದಿ ಅಕ್ಕ ಪನಂದುಲ್ಲೆರ್ ಕಿಶೋರ್ ಅನ್ನೆ ಅಪ್ಪೆಲ್ಲ ಗೊಲ್ಲ ವೈದ್ಯರ ಅಪ್ಪೆಲ್ಲ ಬತ್ತನ ಕಾಲ್ ಅನ್ಪುಜರ ಕಾಲ್ ಹತ್ತು ಸಾರಿ ಲೈವ್ ಬರ್ಪುಜರ ಅಲ್ಲ ಡಜನ್ ಐಡಿ ಇಪ್ಪುನು ಬೊಕ್ಕದಾಗಲ ದೂರ ಪೋಯರ ಓ ಪನ್ನಿ ಹತ್ತು ಪಂಡಿನಿ ಓಕೆ ಪಂಡಿನಿ ಪನ್ನಿ ಪಂಡ ದಾದ ಗೊತ್ತುಜಿ ಕಿಶೋರನ್ ದಾದೆ ಎಂಕ್ಲು ಅಂಚನದೆ ಪಾತೆರ್ನು ಪಂಡಿನಿ ಈರ್ ಪಂಡಿನಿ ತುಳು ಕೆಲವು ಚೇಂಜ್ ಇಪ್ಪುಂಡು ಪಂಜಿ ಪನ್ನಿ ಪಂಡ ದಾದ ಗೊತ್ತುಜ್ಜಿ ಧರ್ಮಸ್ಥಳದಕ್ಲೊಂದು ಚೇಂಜ್ ತುಳು ಪಾತೆರ್ನು ಸುಬ್ರಹ್ಮಣ್ಯದಕ್ಲೊಂದು ಚೇಂಜ್ ಮಡಿಕೇರಿದಕ್ಲೊಂದು ಚೇಂಜ್ ಕೊಡಗುದಕ್ಲೊಂದು ತುಳು ಆಯಾ ಪನ್ನಿ ಅಂತ ಮುಲ್ಪ ಪನ್ನಿ ಪಂಡ ಪಂಜಿಗ್ ಪನ್ನಿ ಕಾರ್ಲದಕ್ಲೊಂದು ಬೇತೆ ಚೇಂಜ್ ಇಪ್ಪುಂಡು ಎಂಗ್ಲ ಊರಿಗೆ ಪೋಂಡ ಅಲ್ಪೊಂದು ತುಳು ಬೇತೆ ಬ್ಯಾರಿ ನಕಲ್ ಪನ್ಪುನಂಚ ನಂದ ಅಂದು ಪನ್ನಿ ಪನ್ಪೆರಗು ಬ್ಯಾರಿ ನಕಲ್ ಪೂರ ಲೈವ್ ಬರುವೆರು ಮಾರ್ರೆ ಪೆಟ್ಟು ತಿನ್ನಲ್ಲ ಎತ್ತಂದಿರಿ ಆಗ್ಲಂಚನೆ ಅನ್ಪುನು ಪನ್ಪಿನಂದೆ ಅಂಚಪುರ ಮೂಜಿ ಜನ ಉಳ್ಳೆ ರೈಟ್ ಪೆಟ್ಟುದಾಯ ತಿನ್ಪುನಿ ಪನಂದುಲ್ಲೆರ್ ಕಿಶೋರ್ ಅನ್ನೆ ಈಯತವನ್ನಿ ಪೆಟ್ಟು ತಿನ್ನಾರ ನಾನು ಪೆಟ್ಟುದಾಯ ತಿನ್ಪುನಿ ಕೇನಂದುಲ್ಲೆರ್ ಪನ್ನ ಆನ್ಸರ್ ಕೊರರೆ ಆನ್ಸರ್ ಮಾಡ ಪನರ ಲೈವ್ಡು ಉಮ್ರಾಣಿ ಒಂಜಿ ಏನನ ಆ ಕಮೆಂಟ್ ಓದು ಜರತ್ನ ಅಂಚೆನ ಒಂಜಿ ಬೊಕ್ಕ ಬ್ಯಾರಿ ಪನಂದೆ ಬಟ್ರು ಪನೋಡ ಎಂಕ್ಲ ತಾನೆ ಪುದರ್ ದೆಪ್ಪು ನಿಕ್ಲು ಬಂದಿರ್ನ ಅಲ್ತ ಹೊರರ ಬರ್ಪೇರು ಲೈವ್ ಹೊರರ ಬರ್ಪೇರು ನಿಕ್ ಪೋಡಿಗೆ ಅಪ್ಪನ ಕೆಲವು ಕಮೆಂಟ್ ಮಾಡೋದು ನಮ್ಗೆ ಏನೊಂದು ಇಪ್ಪೇರು
ಹ್ಮ್ ರಪ್ಪನೆ ಬರ್ತೀನಿ ಏರಿ ಎಂಕ್ಲ ಸುದ್ದಿ ಬರ್ತೀನಿ ನಂಡಿರ್ನ ಏರಂದು ಏರಂದು ಪನ್ಪುನ ನಾಡಂದೇರು ಬೇರೆ ಮರಿ ಇಲ್ಲದೈತದೆ ಉಂಟ ಬರ ಇರೋದು ಇಂಚ ಪನ್ಪುನ ಪನಿಯರ ಬಲ್ಲಿ ಬಟ್ ಪಂದಾಂಡು ಬರೊಂದುಲ್ಲೆರ್ ಸಾಯಿಬೇರ್ ನಾಕುಲು ಪನೊಡು ಅಂದಂದು ಸಾಯಿಬೇರ್ ನಾಕುಲು ಪನೊಡು ಅಂದ ಆರೂರು ಬರ್ಪೇರು ಜುಬೆ ಚಕ್ಕಪುರ ಬರ್ಪೇರತಿ ರಡ್ಡ್ ಜನ ಉಲ್ಲೆರ್ ಐಟ್ ಒಂಜಿ ಕಿಶೋರನೆ ಬೊಕ್ಕೊಂಜಿ ಏರವ ಕೆಪಿ ಕೊರ್ಪುನಿ ಸತೀಶ್ ಅನ್ನೆ ಉನಾಸುಗ್ ಪೋಯೆರಾಂದ್ ಪೂರ ಪೋಯೆರೆನೆ ಬೇಗ ಬೇಗನೆ ತಿರ್ಗ ಸ್ಟಾರ್ಟ್ ಅಂದಾನೆ ಅಂಡತ್ತ ಅಂಚ ಅವು ಸುರುಕು ಎಲ್ವಕ ಶುಭಕ್ಕಲ ಸರಿ ಇತ್ತೇರು ಇತ್ತನಂತೆ ಶುಭಕ್ಕಲ ಪೋಯಿರಿಪ್ಪೋಡು ಬುಕ್ಕೇರು ಓ ಅಂದೆ ಎಂಕ್ಲ ನೆನಪಾಯನಿ ಪಂಡಿ ಬೊಕ್ಕನೆ ಲೈವುಡು ಮಿತ್ತು ಮುಟ್ಟ ಪೋಯೆ ಸದ್ಯಗ್ ಏರ್ಲ ಇಜ್ಜೆರ್ ಓ ಅಂಚ ದಾಲ ಆಪುಜಿ ಪಂಡ ದಾದ ಆಪುಂಡು ಪೊಕ್ಕಡೆ ಇಪ್ಪುಡು ದಾದ ಆಪುಂಡು ಅವರ ಪಂಡ ದಾಪುಂಡು ದಾದ ಆಪುಂಡು ಚೆಕ್ಕಿಂಗ್ ಮಲ್ಪೆರತಿ ಏರ್ ಚೆಕಿಂಗ್ ಮಲ್ಪು ಯೂಟ್ಯೂಬ್ದಾಗ್ ಚೆಕ್ಕಿಂಗ್ ಮಲ್ಪುಜೆರ ಚೆಕ್ಕಿಂಗ್ ಏನು ಆಪುಂಡು ಈ ರೀತಿ ಅಂಜನ ಸಾಂಗ್ ಬರ್ದಿದ್ಲ ಕಾಪಿರೇಟ್ ಪೂರ ಬುರ್ಜಿ ಅಂಚ ಇತ್ತೆ ಪಂಡೆ ಅಂದ ಪನ್ನೆ ದಾದಾಂಡ್ ಇತ್ತೆ ಅಂಚ ಇತ್ತೆ ಕೆಲವು ಸರ್ತಿ ಕೆಲವುದಕ್ಲ ಐಡು ಬಗನ್ಪುರದ ಎಂಕ್ಲ ಐಡು ಮಲ್ತ್ ಪಾಡ್ದೆರ್ ಅಂಚ ರಿಮ್ ಮಲ್ತ್ ಪಾಡ್ದೆರ್ ಅಂಚ ಪನ್ನಿಯಾನ್ ಅಂಚ ಪಂಡಿನಿ ಯಾನತೆ ಸಮ್ಮನ ಎಂಕತೆ ಈರ್ ಪನ್ಪರೆ ದಾಲ ಆಪುಜಿಂದ್ ತಿನ್ಪುನಿ ಯಾನತೆ ಇಜ್ಜಪ್ಪ ದಾಲ ಇಜ್ಜಿ ದಾಲ ಆಪುಜಿ ಬುಡ್ಲೆರ್ ಯಾನ್ಲ ಪಂಡ ಈರ್ಲ ಪಂಡರ್ ಬುಡ್ಕ ಅಕ್ಲೆಗ್ ಆಪುಜಿ ಅತ್ತವು ಅಂಚ ಪೂರ ಸಂಗತಿ ಅವ ಅಗ್ಲ ಅಂಚ ಪನ್ಪೆರ್ಂದ್ ಪನ್ನೆ ಆತೆ ಬೊಕ ದಾಲ ಪಂತುಜಿ ಎಂಕುಲು ಅಗ್ಲೆ ದಾಲ ಪಂತುಜಿ ಅತೆ ಬೊಕ ದಾಯೆ ಪೋಡಿನ ನಮ ದಾದಾಲ ಬೇತೆ ದಾಲ ಪಂಡ ಅಂದ್ ಪೋಡಿಗೆ ಅಂದ್ ಪೂರ ದೂರ ಪೋಯೆರ್ ಆರ್ ಹೇಮಕ್ಕ ಒಲ್ಲೆರ್ ಬಾಲೆ ಜೆತ್ತೆನ ಆಕೆಂದುಲ ಜೆತ್ತೆ ಹೇಮಕ್ಕ ಜೆತ್ತೆ ಬಾಲೆ ಜೆತ್ತೆ ಹೇಮಕ್ಕ ದೂರ ಪೋಯಿನಿ ಮನಸಂಪರ ಪೋಯೆರ್ ಅಂದ್ ಹೇಮಕ್ಕ ಇರ್ ಬೂತಾಯಿ ಮುಗ್ಗಿಂಡ ಉಂಡತ್ ವರ ಪೋಯಾರ ಹೇಮಕ್ಕಗ್ ಏತ್ ಜೋಕುಲು ಕೇನೆ ಅತ್ತ ಕಿಶೋರನ್ನೆ ಹೇಮಕ್ಕಗ್ ಏತ್ ಜೋಕುಲು ಕೇಂದೆರ್ ಕಿಶೋರನ್ನೆ ಆರ್ ಇತ್ತಿಜೆರ್ ಅಪಗ ಯಾರಿಲ್ಲ ಆರ್ ಬಾಲೆನ್ ಜೆಪ್ಪುಡಾಯರೆ ಪೋಯಿನಿ ಓ ಅಂದ್ ಕಿಶೋರನ್ನ ಬಾಲೆನ್ ಜೆಪ್ಪುಡಾಯರೆ ಪೋಯಿನಿ ಆಜಿ ಜೋಕುಲು ಪನೊಂದುಲ್ಲೆರ್ ಹೇಮಕ್ಕ ಓ ಒಂದೆ ಅವು ಬಾಯಿನೇಪ ಬೊಕ್ಕ ಮಾರೆ ಇರೆಂಕುಲು ಆನಿಡ್ಂಚ ಲೈವ್ಡ್ ಪಾತೆರೊಂದಿಲ್ಲಾರ್ ದಾಲ ಪಂಡಿಜ್ಜೆರತಿ ಅವಲಿ ಮರ್ರೆರ್ ಬುರ ಬರ್ಪಿದ್ಜೆರತ್ತ ಪಂತುಜೆರ್ ನಮಡ ಇರೆಗ್ ಒರ್ತಿಗೆ ಕೇನಿ ಇರೆಗ್ ಒರ್ತಿಗೆ ಕೇನಿ ಪನೊಂದುಲ್ಲೆರ್ ಕಿಶೋರನ್ನೆ ಹೇಮಕ್ಕ ಆಜಿ ಜೋಕುಲು ಪನೊಂದುಲ್ಲೆರ್ ಕಿಶೋರನ್ ಇರೆಗ್ ಒರ್ತಿಗೆ ಕೇನಿ ಪನೊಂದುಲ್ಲೆರ್ ಇರೆಗ್ ಒರ್ತಿಗೆ ಏತ್ ಕೇನಿ ಅರೆ ಗೊರ್ತಿಗೆ ಆಜಿ
ಐನು ಜೋಕುಲು ಹಾಸ್ಟೆಲ್ಡ್ ಅಮ್ಮೆರೆಗ್ ಒಂಜಿ ಎಂಕ್. ಐನು ಜೋಕುಲು ಹಾಸ್ಟೆಲ್ಡ್ ಐನು ಜೋಕುಲು ಹಾಸ್ಟೆಲ್ಡ್ ಅಮ್ಮೆರೆಗ್ ಒಂಜಿ ಎಂಕ್ ದಾದ ಅಂದೆ ಅರ್ಥ ಆಯ್ಜಿ ಮಾರೆ. ಐನ್ ಜೋಕ್ಲು ಹಾಸ್ಟೆಲ್ ಬುಡ್ತೆ ಒಂಜಿ ಇಲ್ಲಾಡ್ ಉಂಟು ದಿಪ್ಪು. ಅಂಚತ್ತ ಐನ್ ಜೋಕುಲು ಹಾಸ್ಟೆಲ್ಡ್ ಕುಡ ಅಮ್ಮೆರೆಗ್ ಒಂಜಿ ಎಂಕ್ ಎಂಕ್ ಅರ್ಥ ಆಯ್ದ. ಓ ಏಮಕ್ಕಗ್ಲ ಆಜಿ ಜೋಕುಲು ಅವು ಆದುಪ್ಪು ಪನೊಂದುಲ್ಲೆರ್ ದಾದೆ ಏಮಕ್ಕ ಎಂಕ್ ಅರ್ಥ ಆಯ್ಜವು. ಐನ್ ಜೋಕುಲು ಹಾಸ್ಟೆಲ್ಡ್ ಅಮ್ಮೆರು ಹಾಸ್ಟೆಲ್ಡ್ ಆತೆ ಬೇಲೆ ವಾರ್ಡನ್. ಓ ಅಂಚ ಅವ್ಲ ಐನು ಜೋಕುಲು ಉಲ್ಲೆರ್ ಆ ಹಾಸ್ಟೆಲ್ಡ್. ಓಹೋ ಓಕೆ ಓಕೆ ಇತ್ತೆ ಅರ್ಥ ಆಂಡ್. ಹಾಸ್ಟೆಲ್ಡ್ ಐನು ಜೋಕುಲು ಉಲ್ಲೆರ್ ಅವು ಅಮ್ಮೆರ್ ತೂವೊಂದೆರ್ ಅತ್ತೆ ಏರ್ನ ಅಮ್ಮೆರ್. ಓ ಅಂಚ ಇತ್ತೆ ಅರ್ಥ ಆಂಡಿಯೇ ಇರೆಗ್ ಒಂಜಿ ಅಂಚ ಅವು ಬಾಲೆದ ಅಮ್ಮೆರೆಗ್ ಐನ್ ಜೋಕುಲು ಅವ್ಲು ತೂವೊನರ ಇರೆಗ್ ಒಂಜಿ ಅಂಚ ಇತ್ತೆ ಅರ್ಥ ಆಂಡ್. ಎಂಕ್ ಗೊತ್ತಾಪುಜಿ ಏಮಕ್ಕ. ಆರ್ ದುಂಬೆ ಬೆಚ್ಚಾಡ್ ಉಲ್ಲೆರ್ ಪನೊಂದುಲ್ಲೆರ್ ಹೇಮಕ್ಕ ಜೋಕುಲ್ನ ಅಮ್ಮೆರ್ ಪನೊಂದುಲ್ಲೆರ್. ಅಯ್ಯೋ ದೇವ್ರೆ ಆರ್ ದುಂಬೆ ಬೆಚ್ಚಾಡ್ ಉಲ್ಲೆರ್ ಏರ್ ಹೇಮಕ್ಕ ಬೆಚ್ಚಾಡ್ ಉಲ್ಲರೆ ಏರ್ನ ಅಮ್ಮೆರ್ ಹೇಮಕ್ಕ ಅಂದ್ ಕಿಶೋರ್ ಅನ್ನಗ್ ಏನಂದುಲ್ಲೆರ್ ಜೋಕುಲ್ನ ಅಮ್ಮೆರ್ಗೆ ರೇಖಾಡ್ ಪಂಡೆರ್ದು ಜೋಕುಲ್ನ ಅಮ್ಮೆರ್. ಎಂಕ್ ಒರೊರ ಅಂದಾಜೆ ಆಪುಜಿ. ಯಾನ್ ಬೆಚ್ಚಾಡ್ ಇಜ್ಜಿ ಅನ್ನ ಪನೊಂದುಲ್ಲೆರ್ ಹೇಮಕ್ಕ ಬೆಚ್ಚಾಡ್ ಇಜ್ಜೆರ್ಗೆ ಆರ್ ಪಾಪತೆ ಆರ್ ಬೆಚ್ಚ ಆಪುಜೆರ್ ಅಂಚ. ನಮ್ಮ ಜಾಲಿ ಪುಲ್ ಪನೊಂದುಲ್ಲೆರ್ ಹೇಮಕ್ಕ ಪನೊಂದುಲ್ಲೆರ್ ನಮ್ಮ ಜಾಲಿ ಪುಲ್ಲು ಪನೊಂದುಲ್ಲೆರ್. ಉಮೇಶ್ ಅಣ್ಣ ಒಲ್ಲೆರ್ ಹೇಮಕ್ಕ ಉಮೇಶ್ ಅಣ್ಣ ಇಲ್ಲಾಡ್ ಉಲ್ಲೆರ್ ಹಾಸ್ಟೆಲ್ಡ್ ಉಲ್ಲೆರ್. ವಾ ಜ್ವಾಲಿ ಪನೊಂದುಲ್ಲೆರ್ ಕಿಶೋರ್ ಅಣ್ಣೆ. ಉಮೇಶ್ ಅಣ್ಣ ಎಲ್ಲಿದ್ದಾರೆ ಇನಿ ಇಲ್ಲಾಡ್ ಉಪ್ಪೆರ್ ಪನೊಂದುಲ್ಲೆರ್ ಕಿಶೋರ್ ಅಣ್ಣೆ ಇಲ್ಲಾಡ್ ಉಲ್ಲೆರ ತೋಜುಂಡು. ಬೂತಾಯಿ ಕನದೆರ್ ಅಂದಂದು ಬೂತಾಯಿ ಕನದೆರ್ ಕೆಬಿ ಕೊರ್ಪೆರ್ಗೆ ಓ ಕೆಬಿ ಕೊರೊಂದುಲ್ಲಾರೆ ಹೇಮಕ್ಕ ಕೆಬಿ ಕೊರೊಂದುಲ್ಲೆರ್ ಉಮೇಶ್ ಅನ್ನೆ. ಓಹೋ ಏತ್ ರಡ್ಡ್ ಕೆಬಿಲ ಕೊರೊಂದುಲ್ಲೆರ್ ರಡ್ಡ್ ಕೆಬಿ ಕೊರೊಂದುಲ್ಲೆರ್ ಒಂಜಿ ಕೆಬಿ ಕೊರೊಂದುಲ್ಲೆರ್. ಅವ್ವೆ ಕಮೆಂಟ್ ಲೇಟ್ ಬರ್ಪುನ ಪನೊಂದುಲ್ಲೆರ್ ಕಿಶೋರ್ ಅನ್ನೆ ಅಂದಿಯೇ ಕಿಶೋರ್ ಅನ್ನೆ ಅವ್ವೆ ಇಜಿಂಡ ಹೇಮಕ್ಕ ಪಟ ಪಟ ಕಮೆಂಟ್ ಬರೊಂದಿತ್ತುಂಡು. ಇನಿ ಲೇಟ್ ಬರ್ಪುಂಡು ತುಲೆ ಯಾರು ಉಲ್ಲಾಡ್ ಉಲ್ಲೆರ್ ಅಂಚ ಲೇಟ್ ಬರ್ಪುಂಡು ಕಮೆಂಟ್. ಅರೆಗ್ ರಜೆ 4 ದಿನ ಅಂದೆ ಎಲ್ಲೆಡ್ದು ಒಕ್ಕ ಡ್ಯೂಟಿ. ಓ 4 ದಿನ ರಜೆ ಕರಿಂಡ ಆಂಡ ಎಲ್ಲೆಡ್ದು ಒಕ್ಕ ಡ್ಯೂಟಿ ಅನನ್ನ ಅಂಚಾದೀರ್ನ ಲೇಟ್ ಬರ್ಪುಂಡು ಕಮೆಂಟ್ ಎಲ್ಲೆ ಪೋಪೆರತ್ತ ಡ್ಯೂಟಿಗ್ ಅಂಚ ಇತ್ತೆ ಅಂದಾಜಿ ಆಂಡ ಎಂಕ್. ಈ ಹೇಮಕ್ಕಡ್ದು ಬಲ್ಲಿ ಅಪ್ಪ ಪನೊಂದುಲ್ಲೆರ್ ಕಿಶೋರ್ ಅನ್ನೆ ಅಂದಂದು ಹೇಮಕ್ಕಡ್ದು ಬಲ್ಲಿ ಅಪ್ಪ ಪನೊಂದುಲ್ಲೆರ್. ಆಡ್ತುಲೆ ಇತ್ತೆಲ ಕಮೆಂಟ್ ಇಜ್ಜಿ ಎಲ್ಲೆರ್ದೊಕ ಡ್ಯೂಟಿನ್ ಬಂದೆರತ್ತೆ ಕಿಶೋರ್ ಅಣ್ಣ ತುಲೆ ಐರ್ದೊಕ ಕಮೆಂಟ್ ಇಜ್ಜಿ ಇತ್ತೆಂಜಿ ಬತ್ತುಂಡು ಜಾತ್ರೆ ಪೂರ ಇತ್ತುಂಡು ಎಂಕ್ಲ ಇನಿ ಬತ್ತಿನಿ ಓ ಅಂದೆ ಜಾತ್ರೆ ಪೂರ ಇತ್ತುಂಡಾ. ಅವ್ವೆ ಯಕಡ್ ಗಡಿ ಬುಲ್ತೊಂದು
ಬಲಿತೊಂದಿತ್ತೇರು ಉಮೇಶ್ ಅಣ್ಣನ ಕೈತಾಡೆ ಅಂದೇ ಮಕ್ಕ ಹಿರೇಕಡ್ ಗಡಿ ಗಡಿ ಬಲ್ತೊಂದಿತ್ತೇರಿಗೆ ಉಮೇಶ್ ಅಣ್ಣನ ಕೈತಾಡೆ ಅದನ್ನ ಕಿಶೋರನ್ನೇ ಪನೊಂದುಲ್ಲೇರು ಆರು ಉಲ್ಲೇರಿ ಕೈತಾಲ್ ಅಂದಂದು ಕೈತಾಲ್ ಉಲ್ಲೇರಿ ಒಲ್ಪ ಜಾತ್ರೆ ಅಂದ್ ಕೇನೊಂದುಲ್ಲೇರು ಕಿಶೋರನ್ನೇ ಹೇಮಕ್ಕ ಓಲ್ ಜಾತ್ರೆ ಅಂದ್ ಕಿಶೋರನ್ನೇ ಕೇನೊಂದುಲ್ಲೇರು ಉಮೇಶ್ ಅಣ್ಣೆ ದಾನೆ ಮನಿ ಪೂಜೆರು ಜಿನ್ನಾರು ಕಮೆಂಟ್ ಮಲ್ಪೇರು ಚಪ್ಪೆಲ್ಲರ ಅಂದ್ರು 4 ದಿನ ರಜೆ ಆಂಡತ್ತ ಎಲ್ಲದಕ್ಕೆ ಡ್ಯೂಟಿ ಪೋಡತ್ತ ಅಂದ್ ಅರ್ಕುಲ್ದ ಬೊಕ್ಕ ಎಕ್ಕೂರುಡು ಓ ಎಕ್ಕೂರುಲ ಅರ್ಕುಲಾಡು ಅರ್ಕುಲ ಅರ್ಕುಲಾಡು ಬೊಕ್ಕ ಎಕ್ಕೂರುಡು ಜಾತ್ರೆನೇ ಓಕೆ ಓಕೆ ಹೇಮಕ್ಕಕ್ಕೆ ಏನಂದುಲ್ಲೇರು ನನ್ನ ದಾಯೆ ಕೈತಾಳ್ಡೆ ಬಲಿಪುನಿ ಪನಂದುಲ್ಲೇರು ದಾಯ ಏರೇ ಗೊತ್ತು ನಿಕ್ಲೆಗೆ ಗೊತ್ತು ಹಿರೇಗೆ ಗೊತ್ತು ಹೇಮಕ್ಕ ಎಂಕ್ಲೆ ಗೊತ್ತು ಜಿ ನನ್ನ ದಾಯ ಕೈತಾಳ್ಡೆ ಬಲಿಪುನಿಂದು ಅರ್ಕುಲ ಅದೂರ್ದ ಅರ್ಕುಲ ಅದೂರ್ದ ಪನಂದುಲ್ಲೇರು ಕಿಶೋರನ್ನೇ ಯಾನ್ ಬೈದೆ ಮೇರ ಮಜಾಲ್ಡ್ ಬೈದೇರಿಗೆ ಅವ್ವೆ ಅಣ್ಣ ಪನಂದುಲ್ಲೇರು ಹೇಮಕ್ಕ ಅವ್ವೆ ಮೇರ ಮಜಾಲ್ಡ್ ಅಡೂರು ಅಡೂರು ಮೇರ ಮಜಲ್ ಅಡೂರು ಹೇಮಕ್ಕ ಪನಂದುಲ್ಲೇರು ಕಿಶೋರನ್ನೇ ಪನ್ನಿ ಆತ ಅರೆಗೆ ಗೊತ್ತು ಅಣ್ಣ ಪನಂದುಲ್ಲೇರು ಅಂದಿಯೇ ಕಿಶೋರನ್ನೇ ಪನ್ನಿ ಅತ್ತೆ ಅರೆಗೆ ಗೊತ್ತು ಪನ್ನಿ ತುಲೆ ಕಿಶೋರನ್ನ ಪನ್ನಿ ಪನಂದುಲ್ಲೇರು ಪಂಡಿನಿ ಹೇಮಕ್ಕ ಏರಿಯೇ ಪನ್ನಿ ಪನಂದುಲ್ಲೇರು ಕಿಶೋರನ್ನೇ ಈರೇ ಪನ್ನಿಗೆ ಸತೀಶ್ ಅಣ್ಣ ಒಡೆಪೋತೇರನ್ನೇ ಆರೆ ಕಡೆ ಇತ್ತೇರಿ ಹೇಮಕ್ಕ ಒಂಚೂರು ತಿರ್ಗಾರ ಸ್ಟಾರ್ಟ್ ಆಂಡ ಆರ್ ಪಕ್ಕ ತಿರ್ಗೊಂದೆ ಪೋಯೇರು ಬೂರಿಯರ ಅಂದವಲ್ಲ ತಿರ್ಗದು ಕೋಡೆ ಬೇರೆ ಗೊತ್ತಿಲ್ಲ ಲಕ್ಕದು ಜರ ಅಂದು ಯಾನ ಅಂಚ ತೋಜಿವಣ್ಣೆ ಪನ್ನಿ ಲೆಕ್ಕ ಅನ್ನೊಂದುಲ್ಲೇರು ಕಿಶೋರ್ ಪಂಡಿನಿಗೆ ಕಿಶೋರನ್ನ ಈ ರೆಕಾರ್ಡ್ ಬಂತೇರತ್ತೆ ಅಂಚನೆ ಅವೇ ಶಬ್ದ ನೇಮಕಲ್ಲ ಪಂಡೇರತ್ತೆ ಯಾನೆ ಕಡೆ ಪನ್ಯ ಶಬ್ದನೇ ಅರ್ಲ ಪಂಡೇರು ಮಂಡುರಾಯರ್ ಬತ್ತೇರು ಪುರ್ರು ಮಂಡುರಾಯರೇ ಬಲೆ ಆಂಡ್ ಮೂಜಿ ಸಾರಿ ಆಂಡ್ ಮಂಡುರಾಯರ ಇರ್ನ ಪುರ್ರು ಬಾರಿ ಅಪೂರ್ಪ ಮಂಡುರಾಯರ್ ಆಂಡ ಮೂಜಿ ಸರ್ತಿ ಆಂಡ್ ಹೇಮಕ್ಕ ಒಲ್ಪ ಜಾತ್ರೆ ಅಂದ್ ಕೇಂಡೇರು ಕೂಡ ಕಿಶೋರನ್ನೇ ಪನ್ನಿ ಅತ ಅನ್ನ ಪಂಡಿನಿ ಸ್ವಾರಿ ಅನ್ನ ಪನಂದುಲ್ಲೇರು ಅಂದಂದು ಪಂಡಿನಿ ಹೇಮಕ್ಕ ಒಲ್ಪ ಜಾತ್ರೆ ಅಂದ್ ಕೂಡ ಕಿಶೋರನ್ನೇ ಕೇನಂದುಲ್ಲೇರು ಕಡೆ ಪಂಡೇರತ್ತ ಒಲ್ಪ ಜಾತ್ರೆ ಅಂದ್ 8 ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಮಂಡ್ರಾಯರೇ ಇರ್ಬೇಕು ಎಂಚೊಲ್ಲಾರು ಬ್ರದರ್ ಮಂಡ್ರಾಯ ಬ್ರದರ್ ಎಂಚೊಲ್ಲಾರು ಬಾರಿ ಅಪೂರ್ಪ ಇರು ವನಸ್ ಮಲ್ತಾರ ದಾದ ಸ್ಪೆಷಲ್ ಇರೇಗ್ ಆರೆ ಏಪ ಪಂಡಿನಿ ಪನಂದುಲ್ಲೇರು ಕಿಶೋರನ್ನೇ ಆರೆ ಕಡೆ ಪಂಡೇರತ್ತೆ ಅವು ದಾದೆ ಅನ್ನ ಪುರ್ರು ಪನಂದುಲ್ಲೇರು ಹೇಮಕ್ಕ ಅವು ದಾದನ ಗೊತ್ತು ಮಂಡ್ರಾಯ ಎರಡಕ್ಕೆ ನೋಡಿ ಅವ ಆರ್ನಂಜಿ ಬರ್ರ ಓ ತೂಲೆ ಇತ್ತೆ ತುಲೆ ಅವು ದಾದ ತೂಲೆ ಹೇಮಕ್ಕ ಆರೊಂಜಿ ಪುರ್ರ ಬರ್ನಾಗ ಒಂಜಿ ಸ್ವಾಗತ ಮತ್ತೆ ಮಾತ್ರ ಜಾಸ್ತಿ ಸ್ವಾಗತ ಕೊಡ್ತೇರು ಮಾತಾರೆ ಪೂರ ಕೊಡ್ತೇರು ನಮ್ಮ ಮಂಡುರಾಯರು ದಾದೆ ಹೇಮಕ್ಕ ಕೇನೊಂದುಲ್ಲೇರು ಕಿಶೋರನ್ನೇ ಮಂಡುರಾಯರೇ ಅವನಸಾಂಡ ಇರ್ನ
ಇದು ಡೈರೆಕ್ಟ್ ಎಂಚ ಡೈರೆಕ್ಟ್ ಡೇ ಉಳ್ಳಾರತ್ತೆ ಕೆಲವು ಸಮಯ ಉಂಡತ್ತೆ ಎಮ್ಮಕ್ಕ ಬಂದ್ರೆ ಕಿಶೋರನ್ನೇ ಟೈಟ್ ಆತಂಡ ಎಕಡು ಪಂಡೆ ಅತ್ತ ಅನ್ನ ಅರ್ಕುಲಾಡು ಜಾತ್ರೆ ಕಿಶೋರನ್ನೇ ಟೈಟ್ ಆತಂಡ ಅವನೊಂದುಳ್ಳೆ ರೇಮಕ್ಕ ಎಕಡು ಪಂಡೇರಾರು ಅರ್ಕುಲಾಡು ಜಾತ್ರೆ ಎಂದು ಜಾತ್ರೆ ಕಿಶೋರನ್ನೇ ಕಿಶೋರನ್ನೇ ಟೈಟ್ ಅಂದ್ ಪನೊಂದುಲ್ಲೇರು ಗೊತ್ತುಜ್ಜಿ ಏಮಕ್ಕ ಕಿಶೋರನ್ನೇ ಟೈಟ್ ಅಂದ್ ಗೊತ್ತುಜ್ಜಿ ಈರು ತಿಕ್ಕಲೆ ಕಿಶೋರನ್ನೇ ಪನೊಂದುಲ್ಲೇರಪ್ಪ ಈರು ತಿಕ್ಕಲೆ ಬಬ್ಬು ಸ್ವಾಮಿನ ಕೇನೊಂದುಲ್ಲೇರು ಕಿಶೋರನ್ನೇ ಬಬ್ಬು ಸ್ವಾಮಿನ ಕೇನೊಂದುಲ್ಲೇರು ಟೈಟ್ ಮನ್ಪು ಇರೆಗ್ ಪನೊಂದುಲ್ಲೇರು ಕಿಶೋರನ್ನೇ ಸುಜೇರ್ ಜಾತ್ರೆ ಅನ್ನ ಅರ್ಕುಲಾಡು ಸುಜೇರ್ ಜಾತ್ರೆ ಅನ್ನ ಅರ್ಕುಲಾಡು ಸುಜೇರ್ ಜಾತ್ರೆನಾ ಮಂಡ್ರಾಯರ್ ದೂರಪ್ಪಯರು ಎಂಕ್ ಟೈಟ್ ಆತುಂಡು ಪನ್ಪರ ಪನೊಂದುಲ್ಲೇರು ಕಿಶೋರನ್ನೇ ಓ ಸುಜೀರ್ ಜಾತ್ರೆ ಏರು ಪರ್ಪು ಜರ ಅನ್ನ ಪನೊಂದುಲ್ಲೆ ಏರು ಯಾನ ಏರು ಕಿಶೋರನ್ನೇನ ಯಾನ್ ಪರ್ಪೆ ಕಿಶೋರನ್ನೇ ಇಜ್ಜಿ ಪನೊಂದುಲ್ಲೇರು ಕಿಶೋರನ್ನೇ ಪರ್ಪು ಜೇರ್ಗೆ ಇರ್ ಕಿಶೋರನ್ನ ಕೇಂಡರ ಇಂಕ್ ಕೇಂಡರ ಗೊತ್ತಾಯ್ತು ಮಂಡ್ರಾಯರ್ ಪೋಯರಂದು ಎರೆಗ್ ಕೇಂಡರ್ ಉಮೇಶ್ ಅಣ್ಣಗ ಅರೆಗ್ ಕೇನಿಯಾರೆ ಎಂದು ಕಿಶೋರನ್ನೇ ಕೇನೊಂದುಲ್ಲೇರು ಏಮಕ್ಕ ಪನೊಂದುಲ್ಲೇರು ಮಂಡೆ ಬೊಟ್ಟೆರೆ ಪೋಯರಂದು ಮಂಡುರಾಯಿ ಪನೊಂದುಲ್ಲೇರು ಓ ಸಾರಿ ಕಿಶೋರನ್ನ ಪಂಡೆರ ಏಮಕ್ಕ ಸಾರಿ ಕಿಶೋರನ್ನ ಪಂಡೆರವ ಏಮಕ್ಕ ಮಂಡುರಾಯರ್ ಮಂಡೆ ಬೊಟ್ರ ಪೋಯರು ದಾದೆ ಇರು ಸ್ವಾರಿ ಪೂರ ನರಕ ಪನೊಂದುಲ್ಲೇರು ಕಿಶೋರನ್ನೇ ದಾದೆ ಸ್ವಾರಿ ಪೂರ ಓ ಸತೀಶನ ಉಲ್ಲಾರ ಯಾನ್ ಉಂಡೆ ನೆಟ್ವರ್ಕ್ ಇತ್ತು ಜಾತೆ ಕಡ್ ಓ ಇರು ಉಂಡಾರೆ ಓಕೆ ಓಕೆ ಮಸ್ತ್ ಖುಷಿ ಆಂಡ್ ಇರೊಂದು ಜೊನಾಸ್ ಮಲ್ತಾರತ್ತೆ ಅಂದ ಈ ರುಣಾಸ್ ಮಲ್ತ ನೆಟ್ವರ್ಕ್ ಬತ್ತನ್ ತುಲೆ ಈ ರುಣಾಸ್ ಆದನ ಬತ್ತಾರತ್ತೆ ನೆಟ್ವರ್ಕ್ ತೇರೆಯ ಮೇರೆಯಲ್ಲಿ ಇತ್ತೇರು ಜೆತ್ತೆರ ಪನ್ನೊಂದುಲ್ಲೇರು ಕಿಶೋರ ನೇರು ತೇರೆಯ ಮೇರೆಯಲ್ಲಿ ಇತ್ತೇರು ಜೆತ್ತೆರ ಏಮಕ್ಕ ಪನೊಂದುಲ್ಲೇರು ಬೇಜಾರಾಯರೆ ಬಲ್ಲಿ ಅತಿ
ನಮ್ಮಡ್ದು ಪ ನಮ್ಮ ಪಾತೆರ್ನ ಪಾತೆರ್ದು ನಮ್ಮ ಪಾತೆರ್ನ ಬಿಷ್ಟಿಗಣ್ಣ ಓ ಬೇಜಾರಲ್ಲಿ ಬೇಜಾರ್ ಆಯರೆ ಬಲ್ಲಿಯತಿ ನಮ್ಮ ಪಾತೆರ್ದುಂದು ಇಜ್ಜಪ್ಪ ಪನೊಂದುಲ್ಲೆರ್ ಕಿಶೋರನ್ನಿ ಅಲ್ಲ ಏಮಕ್ಕಕ್ಕೆ ಏನಂದಿಲ್ಲ ಸತೀಶಣ್ಣ ಇರೇನು ಏರು ಉನಿಯಾರೆ ಪನ್ನಿಂದು ಕುಡವಂಡೇರು ಪನ್ನಿ ಸತೀಶಣ್ಣ ಏಮಕ್ಕ ನೆರವಂದುಲ್ಲೇರು ಇರೇನು ಉನ್ನಾರ ಏರು ಪಂಡೇರಿಯೇ ಮಸ್ತ್ ಪೊರ್ತು ಕಾತೆ ತಿರ್ಗೊಂದು ಉಂಡು ಬೊಕ್ಕ ಪೋದು ಉಂಡೆ ಓಕೆ ಓಕೆ ಲಾಯ್ಕಂಡ್ ಸತೀಶಣ್ಣ ನಡುಟು ಒಂಜೀರ್ನ ಒನಸಾಂಡತೆ ಮಸ್ತ್ ಖುಷಿ ಆಂಡ್ ಎಂಕ್ ಲೈವ್ದು ನಡುಟ್ಲ ಉಣಸಾಡಾರ್ನದ ಉಂಡಾರ್ಡ ಬೊಕ್ಕ ಬಡಾವೆ ಆಪುಜಿ ಅನ್ನ ಪನೊಂದುಲ್ಲೆರ್ ಏಮಕ್ಕ ಉಂಡಿಜಿನಲ್ಲ ಬಡ ಸತೀಶಣ್ಣ ಇರ ಉಂಡಾರತೆ ನನ್ನ ಇರೆಗ್ ಬಡಾವ ಆಪುಜಿ ಬಡಾವೆ ಆಪುಜಿ ಪನೊಂದುಲ್ಲೆರ್ ಏಮಕ್ಕ ಉನ್ನಗ ದಾಲ ಪಂಡೋನಿಯರೆ ಉಂಡ ಅಂದ್ ಕಿಶೋರನ್ನಕ್ಕೆ ಏನಂದುಲ್ಲೇರು ಸತೀಶಣ್ಣ ಉನ್ನಗದಾಲ ಪಂಡೋನರ ಉಂಡೆ ಅರು ಓಲ್ಲೇರು ಸತೀಶನ್ನಿ ಬೊಕ್ಕೆ ಪಿರಾಡಿತ್ತೆ ಬಂತು ಸತೀಶಣ್ಣ ಮುಂದೆ ಬನ್ನಿ ಎಲ್ಲಿದ್ರು ಮುಂದೆ ಬನ್ನಿ ಸತೀಶ ಓ ಸತೀಶ ಆರೋ ಕೊನೆರು ಮಾರೆ ನನ್ನ ಓಪನ್ ಹೊಡ್ಚಿ ಹೇಮಕ್ಕ ಇರು ಬೇಗ ಬೋದಾರು ಲೈವ್ಗೂ ಬೈದೇರು ಬೈದೇರು ಅನ್ನಂದ ಆರು ಎಕಡ್ ಬೈದೇರಿ ಇಮ್ಮನ ಬರೋದುಂಡು ಇಮ್ಮನ ಬರ್ತೀನಿ ಯಾರೀನಿ ಎಕಡ್ ಬೈದೇರ ಲೈವ್ಗೂ ಅದು ಇಮ್ಮನ ಬರೋದುಂಡು ಮೂಳು ಕಿಶೋರನ್ನಕ್ಕೆ ಏನಂದುಲ್ಲೇರು ವನಸ್ ಮಂತಿ ಬೊಕ್ಕ ಬಡ ಆಪುಜಿ ನಿದ್ರೆ ಬತ್ತಿ ಬೊಕ್ಕ ಕಣ್ಣು ಕೂರುಜಿ ದಾನೆ ಅವಕ್ಕೇನಂದುಲ್ಲೇರು ದಾದನೆ ಚೂರು ತಿರ್ಗಿಯರು ಬನಂದುಲ್ಲೇರು ಕಿಶೋರನ್ನೇ ಚೂರು ತಿರ್ಗೇನಾ ದಾದನೆ ಎಂಕ್ ಗೊತ್ತಾಯ್ಜಿ ಆ ಇಮ್ಮನ ಬರ್ತೀನಿ ತಂದು ತಿರುಗಿನ ಈಗ ಮಂಡೆ ಬಿತ್ತು ಇಮ್ಮನ ಹೋಗುದು ಸತೀಶಣ್ಣ 90 ಉಂಡುಗೆ ಪನೊಂದುಲ್ಲೇರು ಸತೀಶನ್ನೇ ಚೂರು ತಿರ್ಗಿಯರು ಪನ್ನೆ ಕಿಶೋರನ್ನೇ ಎಂದಂದು ಸತೀಶನ್ನೇ ತೂರು ತಿರ್ಗಿಯರು ಸತೀಶಣ್ಣ ಹೇಮಕ್ಕ ಪನೊಂದುಲ್ಲೇರು 90 ಉಂಡಗೆ ಕೇನೊಂದುಲ್ಲೇರು 90 ಉಂಡಿಗೆ 90 ಚೂರು ಪರಿಯರ್ ಅಂದಿತ್ತೆ ಅವನಸ್ ಮಲ್ಪಡು ಚೂರು ಕೋರಿನ್ ಬಂದಿತ್ತ ಚೂರು ಕೋರಿಂಡು ಬಂಡೆ ರಂಚ ಸತೀಶಣ್ಣ ಬನ್ನಗ ಎನ್ನ ಕಂಡ್ಯಾನ್ಯಾಗ ಎಚ್ಚರಿಕೆ ಅಂಡು ಉಮೇಶ್ ಅನ್ನಕ್ಕೆ ಎನ್ನೆ ಸತೀಶಣ್ಣ ಈರು ಬರ್ನಾಗ ಹೇಮಕ್ಕನ ಕಂಡನ್ಯಾಗ ಎಚ್ಚರಿಕೆ ಅಂಡ್ಗೆ ಆರೈಕೆ 90 ಹೇಮಕ್ಕ ಉಲಾಯಿ ಬಲ್ಲುಡು ಇಜ್ಜ ನೈಟ್ಯಾ ಓ ಹೇಮಕ್ಕ ಉಲಾಯಿ ಬಲ್ಲುಡು ಇಜ್ಜ ಆಕೇನೊಂದುಲ್ಲೇರು 90 ಅರೆಗ ಅಂಡ ಕೊರ್ಕ ಉಂಡು ಫುಲ್ ಒಂಜಿ ಓ ಸತೀಶನ್ನೇ ಪನೊಂದುಲ್ಲೇರು ಹೇಮಕ್ಕ ಉಮೇಶಣ್ಣ ಗಂಡ ಕೊರ್ಕ ಫುಲ್ ಒಂಜಿ ಪನೊಂದುಲ್ಲೇರು ಕೊರ್ಲೆ ಕೊರ್ಲೆ ಸತೀಶಣ್ಣ ಉಮೇಶಣ್ಣ ರಜೆಗೆ ಯಾರು ಇಲ್ಲಡೆ ಉಲ್ಲೇರು ಓ ಜೆಪ್ಡ ಒಂದು ಇತ್ತಾರ ಅರೇನು ಡಿಸ್ಟರ್ಬ್ ಆಂಡ ಇಜ್ಜತಿ ಪನೊಂದುಲ್ಲೇರು ಕಿಶೋರನ್ನೇ ಅಂದು ಮಾರ ಯಾರು ಜೆಪ್ಪ ಒಂದಿತ್ತಾರ ಅಂದ ಹೇಮಕ್ಕ ಸತೀಶನ್ನೇ ಬರ್ನಾಗ ಎಚ್ಚರಿಕೆ ಅಂಡ್ಗೆ ಅಂದಂದು ಒಂಜಿ ಫುಲ್ಲು ಕೊರ್ದು ಕುಡ 2 ದಿನ ರಜೆ ಮಲ್ಪ ಬೇರಂದ ಅತ್ತೆ ಕಿಶೋರನ್ನ ಸತೀಶನ್ನೇ ಪಂಡೇರು ಒಂಜಿ ಫುಲ್ ಕೊರ್ಕಾರೆಗಂದು 4 ದಿನದ ರಜೆ ಅಂಡ್ಗೆ ಕುಡ 2 ದಿನ ರಜೆ ಮಲ್ಪ ಬೇರ ಅಂದು ಸತೀಶಣ್ಣ ಪನ್ಯಾರ ಸತೀಶಣ್ಣ ಫುಲ್ ಬೊರ್ಚಿಯಾರೆಗ್ 4 ದಿನ ರಜೆ ಇಟ್ಟಿರ್ತೀರು ಕುಡ 2 ದಿನ ರಜೆ ಅವಾರ್ನ ಪೊಕ್ಕಡೆ 90 ಕೊರ್ಲೆ ಯಾವ ಸತೀಶಣ್ಣ ಆ ಫುಲ್ ಬಾಟ್ಲಿ ಇಪ್ಪಡೆ ಇರ್ಡನೆ
ಸತೀಶನ್ನೇ ಪನೊಂದುಲ್ಲೆರ್ 4,000ದ ಮಾಲ್ ಅವು ಬೇಗ ಲಕ್ಕರೆಗ್ ಇಜ್ಜಿ ಓ ದೇವೆರೆನೆ ಒಯ್ ಏಮಕ್ಕ ಅವು 4,000ದ ಮಾಲ್ಗೆ ಬೇಗ ಲಕ್ಕರೆ ಇಜ್ಜಿಗೆ ಪರ್ಂಡ ಆರ್ 4 ದಿನ ರಜೆ ಇಟ್ಟಿತ್ತೆರ್ ಕುಡ 4 ದಿನ ರಜೆ ಮಲ್ಪಾವೆರ ಅಂದ್ ಅರೆನ್ ಯಾನ್ ದಾಯೆ ಜೆಪ್ಪವುನಿ ಜೆತ್ತಿಜೇರ್ಂಡ ಕುಲ್ಲಡ್ ಪನೊಂದುಲ್ಲೆರ್ ಏಮಕ್ಕ. ಅವು ವಿಷಯಡ್ ಯಾನ್ ಇಜ್ಜಿ ಕುಪ್ಪಿದಪುರ ಪನೊಂದುಲ್ಲೆರ್ ಕಿಶೋರ್ ಅನ್ನೆ ಅಂದೆ ಕುಪ್ಪಿದ ವಿಷಯಡ್ ಇಜ್ಜೆರ್ಗೆ ಕಿಶೋರ್ ಅನ್ನೆ. ನಿಗಲ್ ನಲಿಪ್ಲೆ ರಡ್ಡ್ ಜನಲ ಪನೊಂದುಲ್ಲೆರ್ ಕಿಶೋರ್ ಅನ್ನೆ ನಲ್ಪೊಡಿಗೆ ರಡ್ಡ್ ಜನಲ ಏಮಕ್ಕಲ ಹಸ್ಬೆಂಡ್ಲನ ಹೇಮಕ್ಕ ಪನೊಂದುಲ್ಲೆರ್ ಕಿಶೋರ್ ಅನ್ನಡ ಚೂರು ಟ್ರೈನಿಂಗ್ ದೆತೊನ್ಲೆ ಸತೀಶ್ ಅನ್ನೆಲ ಎನ್ನ ಹಸ್ಬೆಂಡ್ಲ ಪನೊಂದುಲ್ಲೆರ್ ಹೇಮಕ್ಕ. ಅಂದಂದಾರು ಕುಪ್ಪಿದ ವಿಷಯಡ್ ಇಜ್ಜೆರತೆ ಅಂಚ ಅಕಲ್ಡ ಆರಡ್ ಒಂಚೂರು ಟ್ರೈನಿಂಗ್ ದೆತೊನ್ಲೆ ಎಂದ್ ಪನೊಂದುಲ್ಲೆರ್ ಹೇಮಕ್ಕ. ದಾಯೆಗ್ ಹೇಮಕ್ಕ ಅರೆಗ್ ನೆರ್ಪುನು ಪಾಪ ಅತೆಯಾರ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಂದೆ ಪಾಪ ಅತೆಯಾರ್ ದಾಯೆ ನೆರ್ಪುನು ಅತೆ ಸತೀಶ್ ಅನ್ನ. ಹೇಮಕ್ಕ ನೆರ್ಪುನಿ ಮಾರೆ ಪಾಪ. ಚೂರು ಪರ್ಪುನು ಜೆಪ್ಪುನು ನೆರ್ಪುನು ದಾಯೆಗ್ ಅಂದ್ ಸತೀಶ್ ಅನ್ನ ಅತೆ ಚೂರು ಪರ್ಪುನು ಮನಿ ಪಂದ್ ಜೆಪ್ಪುನು ದಾಯೆ ನೆರ್ಪುನು ಪಾಪ. ಚೂರು ಪರಡ್ ಮನಿ ಪಂದ್ ಜೆಪ್ಪಡ್. ಸತೀಶ್ ಅನ್ನ ದಾದ ಕಜಿಪಿರೆಗ್ ಕಜಿಪು ದಾದ ಪಂಡಾರ ಇಜ್ಜತೆ. ಹೇಮಕ್ಕ ಪನೊಂದುಲ್ಲೆರ್ ಆರ್ ಮಸ್ತ್ ಪಾಪ ಆರ್ಲಕ ಏರ್ಲ ಉಪ್ಪಯರ್ ಕಜಂಟ್ ಪನೊಂದುಲ್ಲೆರ್. ಓ ಅಂಚ ಪನ್ಪುನ ಮಾರೆ ಹೇಮಕ್ಕಯರ್. ಅವ್ಲ ಜೆಪ್ಪುನಿ ಉಮೇಶ್ ಅನ್ನೆ ಪನೊಂದುಲ್ಲೆರ್ ಕಿಶೋರ್ ಅನ್ನೆ. ಕಿಶೋರ್ ಅನ್ನೆ ಪಾಪಯೆ ಕಸಂಟ್ ಪನೊಂದುಲ್ಲೆರ್ ಅಂದ್ ಮಾರೆ ಅಂಚ ಪಂಡೆರ್ ಅತೆ ಹೇಮಕ್ಕಲೆಗ್. ಎಂಕುಲು ಪರ್ಪುನೈಟ್ ನಿಕ್ಲೆಗ್ ಪೂರ 2,000 ಬರ್ಪುಂಡು ತಿಂಗೊಲ್ಗು ಅಂದೆ ಸತೀಶ್ ಅನ್ನ ಅಂಚ ಆತೆ. ಅವು ಪೋತುಂಡು 2,000 ಓಂಡ್ ಇತ್ತೆ ಬರ್ಪುನಿ ಇತ್ತೆ ಬರ್ಪುಜಿ ಅಂದ್ ಮಾರೆ ದಾದ ಅಂದ್ ಗೊತ್ತುಜ್ಜಿ 2,000 ಅಂದೆ ಸತೀಶ್ ಅನ್ನ ಬರ್ಪುಂಡ ಎತ್ತೆ ಎಂಕ್ಲ ದಾದ ಅಂದ್ ಗೊತ್ತುಜ್ಜಿ. ನನಗ್ ಗೊತ್ತಾವು ನೆಕ್ಸ್ಟ್ ಏತ್ ಬರ್ಪುಂಡು ಪಂದ್ ಅವ್ಲ ಅಂದ್ ಮಾರೆ ನನದ ಪೂರ ದಾದ ಅಂದ್ ಪಂಡ್ರೆ ಆಪುಜಿ. ಬತ್ತಂಡ ಬರು ಇಜ್ಜಿಂಡ ಓ ದಾಲೆಜ್ಜಿ.
ಬರ್ಪುಂಡನ್ನ ಪನೊಂದುಲ್ಲೆ ರೇಮಕ್ಕ ಬರೊಂದುಂಡೆತ್ತೆ ದಾದನ ಗೊತ್ತಾಯ್ ಜಂಕ್ ಬಡ್ಡಿ ಅಸಲ್ ಮಾತ ನಾನ ತೂಲೆ ಪನೊಂದುಲ್ಲೆರ್ ಕಿಶೋರನ್ನೆ ಅತೆ ಎಂಚಿನ ಪಂಡ್ರಾಪುಜಿ ಮಾರೆ ನಮ್ಮಡನೆ ದೇತೊನು ನಮಕ್ಕೆ ಕೊರ್ಪುನ ಅಂಚ ಬೊಕ ದಾದ ಮಕ್ಕ ಪನೊಂದುಲ್ಲೆರ್ 2000 ಬರ್ಪುಂಡು ಪನೊಂದುಲ್ಲೆರ್ ಓಕೆ ಗುಡ್ ನೈಟ್ ಅನ್ನ ಬಾಯ್ ಮಾತ್ರೆಗ್ಲ ಪನೊಂದುಲ್ಲೆರ್ ಹೇಮಕ್ಕ ಓಕೆ ಹೇಮಕ್ಕ ಗುಡ್ ನೈಟ್ ಇರೆಗ್ಲ ಬಾಯ್ ಈತ್ ಬರ್ತ್ ಲೈಕ್ ಬತ್ತಾರ ಮಸ್ತ್ ಥ್ಯಾಂಕ್ಸ್ ಹೇಮಕ್ಕ ಬಾಯ್ ಗುಡ್ ನೈಟ್ ಹೇಮಕ್ಕ ಒಂಜಿ ಎಲೆಕ್ಷನ್ ಗುಂತುಲೆ ಪನೊಂದುಲ್ಲೆರ್ ಕಿಶೋರನ್ನ ಹೇಮಕ್ಕ ಎಲೆಕ್ಷನ್ ಗುಂತೊಟ್ಟಿಗೆ ಕಿಶೋರನ್ನೆ ಪನೊಂದುಲ್ಲೆರ್ ಸರಿ ಬರ್ಪುಜಿ ಅವು ಕಾಸು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದೆ ಸರಿ ಬರ್ಪುಜಿ ಅತೆ ತಿಂಗಳು ಕರೆಕ್ಟ್ ಬರ್ಪುಜಿ ಅಂದವು ಆಯಿ ಲೆಕ್ಕ ಆಂಡು ಎಲ್ಲೆ ಉಮೇಶ್ ಅನ್ನೆ ಡ್ಯೂಟಿಗೆ ಪೋಪೇರ್ ಅಂದು ಎಲ್ಲೆ ಡ್ಯೂಟಿಗೆ ಪೋಪೇರ್ ಇತ್ತೆ ಕರೆಕ್ಟ್ ಗೊತ್ತಾಂಡು ಪನೊಂದುಲ್ಲೆರ್ ಕಿಶೋರನ್ನೆ ಇತ್ತೆ ಕರೆಕ್ಟ್ ಗೊತ್ತಾಂಡ್ಗೆ ಯಾನ್ ಉಂತುದೆ ಅನ್ನ ಊರ್ದೆಟ್ ಪುಸ್ಕ ಆತುಂಡು ಪನೊಂದುಲ್ಲೆರ್ ಹೇಮಕ್ಕ ಆರು ಉಂತುದೆರ್ಗೆ ಊರ್ದೆಟ್ ಹಸ್ಬೆಂಡ್ ಅನ್ ಉಂತಾಲೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಉಮೇಶ್ ಅನ್ನ ನೊರ ಉಂತಾಲೆ ಹೇಮಕ್ಕ ಪನೊಂದುಲ್ಲೆರ್ ಕಿಶೋರನ್ನೆ ದಾದ ಬಲ್ಲು ಐಪರನ ಪನೊಂದುಲ್ಲೆರ್ ಕಿಶೋರನ್ನೆ ಬಲ್ಲು ಐಪರ್ ಉಂತುದು ನಂದು ದಾದ ಊರ್ದಾಕ್ಲ ನೆಟ್ ಅವೆ ದಾದನ ಊರ್ದೆಟ್ ಬಂಡೇರು ಊರ್ದಾಕ್ಲ ನೆಟ್ ಓಲು ಬಾರುಡ ಉಂತಾವೊಡು ಹೇಮಕ್ಕ ಪನೊಂದುಲ್ಲೆರ್ ಓಲು ಬಾರುಡ ಉಂತಾವೊಡು ಬಾರುಡ ಉಂತಾಡು ಬಾರುಡು ಉಂತುನು ಬಡ್ಚಿ ಬಾರುಡು ಕುಲ್ಲಾಡಿ ಉಂತರ ಬಲ್ಲಿ ಬಾರುಡು ಪೋದು ಬಾರುಡು ಕುಲ್ಲೋಡು ಕಿಶೋರನ್ನೆ ಪನೊಂದುಲ್ಲೆರ್ ಹೇಮಕ್ಕ ಪೋಲೆ ಎಲ್ಲೆ ಅರೆಗ್ ಡ್ಯೂಟಿ ಉಂಡತೆ ಅರೆಗ್ ಬೇಗ ಪೋಡತೆ ಪೋಲೆ ಹೇಮಕ್ಕ ಪನೊಂದುಲ್ಲೆರ್ ಕಿಶೋರನ್ನೆ ಹಸ್ಬೆಂಡ್ ಉಂತುಂಡ ಎಂಕುಲು ಪೂರ ಜೆಪ್ಪಡಂದ್ ಬಾರ್ದ ಎದುರು ಬಾರ್ದ ಎದುರೇ ಜೆಪ್ಪಡಂದ್ ಅತೆ ಸತೀಶ್ ಅನ್ನ ಆರ್ ಪಾಪ ಕಾತೊಂದುಲ್ಲೆರ್ ಕಿಶೋರನ್ನೆ ಪನೊಂದುಲ್ಲೆರ್ ಆರ್ ಪಾಪ ಕಾತೊಂದುಲ್ಲೆರ್ ಪನೊಂದುಲ್ಲೆರ್ ಕಿಶೋರನ್ನೆ ತೆಲ್ತೊಂದುಲ್ಲೆರ್ ಒಡೆ ಪೋವೊಡು ಅನ್ನ 6:11 ಗಂಟೆಗ್ ಪೋಯರೆ ಕಾಂಡೆ ಓ ಅರೆ 11 ಗಂಟೆ ಪೋಯರೆಗ್ ಬೇಗ ಪೋವಾರೆ ಎಜ್ಜಿಗೆ
10 ಗಂಟೆ ಮುಟ್ಟ ಒಳ್ಳೆರಾರಿಲ್ಲ ಕಾಂಡೆ ಬೇಗ ಓಡೆ ಪೋಪುನತೆ ಮಕ್ಕ. ಅವು ಗೊತ್ತಾಂಡ 11 ಗಂಟೆಗೆ ಪೋಪುನಿ ಪಂದ್ ಪನೊಂದುಲ್ಲೆರ್ ಕಿಶೋರನ್ನಿ. ಕಿಶೋರನ್ನಗೆ ಏತು ಜೋಕುಲು ಕೇನಂದುಲ್ಲೆರ್ ಏಮಕ್ಕ. ಕಿಶೋರನ್ನ ಇರೆಗ್ ಏತು ಜೋಕುಲು ಅನ್ನು ಕೇನೊಂದುಲ್ಲೆರ್ ಏಮಕ್ಕ. ಇತ್ತೆ ಇರೇನ್ ಕಾತೊಂದುಲ್ಲೆರ್ ಪನೊಂದುಲ್ಲೆರ್ ಕಿಶೋರನ್ನಿ. ಕಿಶೋರನ್ನಗೆ ರಡ್ಡ್ ಜೋಕುಲ್ಗೆ ಅಪಂಡ 4,000ದ ಮಾಲ್ ಕೊರ್ಕ ಬೇಲೆಗ್ ಪೋಪುನು 11 ಗಂಟೆಗ್ ಅತೆ. ಸತೀಶ್ ಅನ್ನೆ ಪನೊಂದುಲ್ಲೆರ್ ಆರ್ ಬೇಲೆ ಪೋಪುನು 11 ಗಂಟೆಗ್ ಅತೆ. 4,000ದ ಮಾಲ್ ಕೊರ್ಕ ಪನೊಂದುಲ್ಲೆರ್ ಏಮಕ್ಕ ತುಲೆ ಸತೀಶ್ ಅನ್ನೆ. ಆರ್ ಪೋನಾಗ ಲೇಟ್ ಆಪುಂಡತೆ 11 ಗಂಟೆ. ಅಂಚ 4,000ದ ಮಾಲ್ ಕೊರ್ಕ ಪನೊಂದುಲ್ಲೆರ್. ಜೋಕುಲು ಓಲೆರ್ ಜೈದೆರ್ ಆಕೇನೊಂದುಲ್ಲೆರ್ ಏಮಕ್ಕ ಕಿಶೋರನನ್ನ. ಒಂಜಿ ಆಣ್ ಒಂಜಿ ಪೊಣ್ಣು ಪನೊಂದುಲ್ಲೆರ್. ಸತೀಶ್ ಅನ್ನೆ ಎಂಕ್ ಒಂಜಿ ಪನೊಂದುಲ್ಲೆರ್. ಕಿಶೋರನ್ನೆ ಅಕುಲು ಅಡೆಗ್ ಪೋತೆರ್ ಪನೊಂದುಲ್ಲೆರ್. ಅಕುಲು ಇಲ್ಲಡ್ ಇಜ್ಜೆರ್ಗೆ ಏಮಕ್ಕ. ಅಕುಲು ಅಜ್ಜಿಲಡೆ ಪೋತೆರ್ಗೆ ಜೋಕುಲು. ಆಲ್ನ ಅಮ್ಮನಡೆಗ್ ಪೋತೆರ್ ಪನೊಂದುಲ್ಲೆರ್ ಕಿಶೋರನ್ನೆ. ಈರ್ನ ವೈಫ್ ದಾದ ಮಲ್ಪುವೆರ್ ಕೇನೊಂದುಲ್ಲೆರ್ ಏಮಕ್ಕ. ಕಿಶೋರನ್ನನ ವೈಫ್ ದಾದ ಮಲ್ಪುವೆರ್ ಎಂದು ಏಮಕ್ಕ ಕೇನೊಂದುಲ್ಲೆರ್. ಅಟೆಂಡರ್ಗೆ ಹಾಸ್ಪಿಟಲ್ಡ್ ಅಟೆಂಡರ್ಗೆ ಏಮಕ್ಕ. ಸತೀಶ್ ಅಣ್ಣೆ ಪಿದಾಡೆರ ಗುಡ್ ನೈಟ್ ಅನ್ನ ಅಕ್ಕ ಪೂರ ಜನಕ್ಲ ಎಲ್ಲೆ ಬಲೆ ಪೂರ. ಓಕೆ ಸತೀಶ್ ಅಣ್ಣ ಐತು ಬರ್ತ್ ಲೈವ್ ಬತ್ ಸಪೋರ್ಟ್ ಮಾಡ್ತಾರ ಮಸ್ತ್ ಥ್ಯಾಂಕ್ಸ್. ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಎಲ್ಲೆ ಬಲೆ ಸತೀಶ್ ಅಣ್ಣ. ನನ್ನ ಯಾಲ ಲೈವ್ ಎಂಡ್ ಮಲ್ಪುನು. ಆರ್ನ ಅಮ್ಮನ ಇಲ್ಲು ಊಲು ಕೇನೊಂದುಲ್ಲೆರ್ ಮಂಜನಾಡಿಗೆ ಏಮಕ್ಕ. ಆರ್ನ ಅಮ್ಮನ ವೈಫ್ನ ಅಮ್ಮನ ಇಲ್ಲು ಮಂಜನಾಡಿ. ಮಂಜನಾಡಿಯ. ಓಕೆ ಅಣ್ಣ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೆರ್ ಏಮಕ್ಕ. ಓಕೆ ಏಮಕ್ಕ ಬಾಯ್ ಗುಡ್ ನೈಟ್ ಇರೆಗ್ಲ. ಕಿಶೋರ್ ಅಣ್ಣ ಬಾಯ್ ಗುಡ್ ನೈಟ್ ಇರೆಗ್ಲ. ಅಂಚನೆ ಲೈವ್ಗ್ ಬತ್ ಸಪೋರ್ಟ್ ಮಲ್ತುನ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ನನ ಲೈವ್ ಎಂಡ್ ಮಲ್ಪುನು ಏಮಕ್ಕ ಜೆಪ್ಪು ಜರ ಪನೊಂದುಲ್ಲೆರ್ ಕಿಶೋರ್ ಅನ್ನೆ. ಓಕೆ ಬಾಯ್ ಮಾತೆರೆಗ್ಲ ಬಾಯ್ ಗುಡ್ ನೈಟ್. ಎಲ್ಲೆ ಬಲೆ ಲೈವ್ಗು ಕಿಶೋರ್ ಅಣ್ಣ ಗುಡ್ ನೈಟ್ ಇರೆಗ್ಲ. ಎಲ್ಲೆ ಬಲೆ ಮಾತೆರೆ ಲೈವ್ಗು. ಓಕೆ ಬಾಯ್ ಗುಡ್ ನೈಟ್.